ತಲಪಾಡಿ ದೇವಿನಗರ ಶ್ರೀ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದ 42ನೇ ವರ್ಷದ ಮಹಾಶಿವರಾತ್ರಿ 17ನೇ ವರ್ಷದ ವಾರ್ಷಿಕ ಪ್ರತಿಷ್ಠಾ ಮಹೋತ್ಸವ ಬೊಕ ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ಪೂಜೆದ ಕಾರ್ಯಕ್ರಮಲು ಶನಿವಾರದ ಐತಾರ ಮುಟ ನಡೆದಂಡು. ಐತಾರ ಬಯಡು ಸಾಮೂಹಿಕ ಪ್ರಾರ್ಥನೆಯಾದ ಕಲಶ ಪ್ರತಿಷ್ಠಾಪನೆ ಶ್ರೀ ಸತ್ಯನಾರಾಯಣ ಪೂಜಾ ಕಥಾ ಪಾರಾಯಣ ನಡೆದಂಡು. ರಾತ್ರಿಡು ಮಹಾಪೂಜೆಯಾದ ಪ್ರಸಾದ ವಿತರಣೆ ಅನ್ನ ಸಂತರ್ಪಣೆ ನಡೆದಂಡು.
ಈ ಪೊರ್ತು ಅಟನೆ ಮಲ್ತಿನ ಸಭೆ ಹೆಸರು ಮಲ್ಲಬಿನಿರಾದ ಪಾಲ್ಪಡೆಯಿನ ಉದ್ಯಾವರ ಮಾಡ ಶ್ರೀ ಅರಸು ಮಂಜೀಶ್ನಾರ ದೈವಸ್ಥಾನದ ಶ್ರೀ ಅಣ್ಣ ದೈವದ ಪಾತ್ರಿ ರಾಜ ಬೆಲ್ಚ ಪಾಡಿರು ತುಡರ್ ಬೆಳಗಾದು ಲೇಸನು ಉದಿಪನ ಮಲ್ತದು ಕಾರ್ಯಕ್ರಮ ಎಡ್ಡ ರೀತಿರು ನಡಪಡ ಪಣದು ಶುಭ ಹಾರೈಸೇರು. ಕುಡ್ಲ ಸಂತ ಆಗ್ನೆಸ್ ಕಾಲೇಜ್ದ ಸಹಾಯಕ ಪ್ರಾಧ್ಯಾಪಕರು ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಶಿವರಾತ್ರಿದ ಮಹತ್ವ ತೆರಿಪಾದ ಧಾರ್ಮಿಕ ಉಪನ್ಯಾಸನ ಕೊರಿಯರು. ಕಣ್ಣ ಮೋನೆಡು ಲೋಕಗು ಬೊಳ್ಪು ತೋಜಾವುನಂಚಿನ ಈಶ್ವರ ದೇವರು. ಆ ಈಶ್ವರ ದೇವರು ಲೋಕಗು ಮೈಮೆಲೀಲೇನು ತೋಜಾಯಿನಂಚಿನ ರಾತ್ರೆಡು ಮಲ್ಲ ರಾತ್ರೆ ಮೂಜಿ ದಿನತ್ತ ರಾತ್ರೆ ಶಿವರಾತ್ರಿದ ಈ ವಿಶೇಷಗಳಿಗೆಡು ಆಪುನ ಆರಭಾರನು ಪೂರ ಕರೆತದು ದೇವರಿಗೆ ನಡಪುನಂಚಿನ ಭಕ್ತಿ ಸುಗಿಪುದ ಮಾತ ಏಳ್ಯ ಕಜ್ಜಲು ಪೂಜನೆಯಲ್ಲಿ ನಡತದು ಇತ್ತೆ ಒಂಜಿ ಆತ ಪಾತರದ ಸೊಲೆ ಕಾವಡು ಪನ್ಪುನ ಉದ್ದೇಶ ಗಾತ್ರ ಮೂಲು ಇಂಚಿನ ಒಂಜಿ ಅಟ್ಟಣೆ ಮಲ್ತದೇರು. ಈ ಅಟ್ಟಣೆದ ಉಲೈ ಒಟ್ಟು ಸೇರೋ ಒಂದು ಕುಲ್ಲೊಂದಿನಂಚಿನ ಜಿಡ್ಡೆಡು ಓಲೆಗಾತಿನಂಚಿನ ಮಾತ ಭಿನ್ನರಿಷ್ಟರೆ ಮೂಲು ಸೇರ್ದಿನಂಚಿನ ಹಿತಮಿತ್ರ ಬಂದುಲೆ ಅವಿನಾಶಿ ಮಂದಿರ ವಿನಾಶಿ ಮಂದಿರ ವಿನಾಶದಾಂತಿನ ತುಲೆ ನಾಶ ಪಂಡೆ ಅವು ಅವನತಿನರ್ಥ ವಿನಾಶ ಪಂಡ ವಿಶಿಷ್ಟವಾದಂಥ ಅವನತಿಗೆ ನಾಶ ಅಪುನೈಕಲ ವಿಶಿಷ್ಟತೆ ಉಂಡು ಸಕಾರಣವಾದ ಆಪುನಂಚಿನ ನಾಶ ಅವು ವಿನಾಶ. ಆ ವಿನಾಶ ಅಂದ ಪಂಡ ಸಕಾರಣವಾಗಿ ಲೋಕದಲ್ಲಿ ನಿಯಮಬದ್ಧವಾಗಿ ಆಗಬೇಕಾಗಿರುವಂತಹ ನಾಶವು ಕೂಡ ಆಗದಿದ್ದಾಗ ಅದು ಅವಿನಾಶ. ಅಂಚಿತ್ತಿ ಅವಿನಾಶ ಪನ್ಪುನಂಚಿನ ನಾಮಾಂಕಿತನ ದೀತಿನ ಈ ಮಂದಿರಗ್ ಬಹುಶಃ ಧಾರ್ಮಿಕ ಉಪನ್ಯಾಸನ ಕೊರ್ಪುನ ಉದ್ದೇಶ ಗಾತ್ರ ಬರ್ಪುನು ಯಾನು ರಡ್ಡನೆ ಸಲ ನಿಕ್ಲೆ ದಿಂಜ ಜನಕ್ಕೆ ಎನ್ನ ಮೋನೆ ಈ ಸೊರ ಪರಿಚಯ ಆ ಪ್ರೀತಿ ಲೋಯ್ತಣ್ಣನ ಕಂತಿನ ಮಿತ್ರರನ್ನ ನಿರಂತರವಾಯಿನ ಒಡನಾಟ ಸಮಾನ ಮನಸ್ಥಿತಿ ಮೂಲು ಎನ್ನಲಕ್ಕನೆ ಆಲೋಚನೆ ಮನ್ಪುರ ದಿಂಜ ಜವನೆರುಲ್ಲೆರು ಪನ್ಪುರ ಸಂತೃಪ್ತಿ ಸಾಫಲ್ಯತೆ ಇಂದು ಈ ಮಣ್ಣಿಗೆ ಬಹುಶಃ ದೇವರು ಇಂಚ ಕೈಪತ್ತದು ಇಲ್ಲ ತೊಂದು ಬತ್ತಿಲಕ್ಕ ಆತನು ಇನ್ನೊಂಜಿ ಭಾಗ್ಯ ಒಂಜಿ ಉತ್ಸವ ನಡಪುನ ಸಂದರ್ಭಡು ಆ ಉತ್ಸವದ ಪರಿವೇಷ್ಟಿತವಾಯಿನ ವಿಚಾರಗಳು ಸುತ್ತ ಪ್ರಸರಣ ಆದುಪ್ಪುಂಡುಗೆ ಒರ್ಮ ದಿನದ ನವರಾತ್ರಿ ಇಡೀ ದೇವಿ ವಾತಾವರಣ ಉಂಡು ಆ ದೇವಿ ಶಕ್ತಿ ಸಂವಹಿತವಾಯಿನಂಚಿನ ಸಂಚಯಿತವಾಯಿನಂಚಿನ ಪರಿಸರ ಉಪ್ಪುಣು ಒಂದು ಶಾಸ್ತ್ರವಿಧಿತವಾಯಿನಂಚಿನ ಪಾತಾರ ಅವೇ ನಮ್ಮನಡು ಶಿವರಾತ್ರಿದ ಮೂಜಿ ದಿನ ಈಶ್ವರ ದೇವರನ್ನ ಒಂಜಿ ಪೂರಕವಾಯಿನ ಸಕಾರಾತ್ಮಕವಾಯಿನ ಪ್ರಕೃತಿ ಪರಿಸರ ಸುತ್ತಮುತ್ತ ಉಪ್ಪುಂಡು. ಹಿಂದೂ ಧರ್ಮದ ಆಚಾರ ವಿಚಾರಲು ಪರ್ಬಲು ಪೂರ ವಿಶಿಷ್ಟ ಈ ಕಾರಣ ದಯಪಂಡ ಜನವರಿ ಒಂಜೆ ತಪಸ ವರ್ಷಲ ಯುಗಾದಿ ಬಿಸುಕು ಅಪುನಂಚಿನ ಹೊಸ ವರ್ಷಲ ದಾಯ ಭಿನ್ನ ಅಂದ ಕೇಂಡ ಅವಳು ಪ್ರಾಕೃತಿಕವಾದ ದಾಲ ಬದಲಾಪುಜಿ ಮೂಲ ಪ್ರಾಕೃತಿಕವಾದ ಬದಲಾಪು ನಂಚಾದು ಪ್ರಕೃತಿದ ಜೊತೆ ಉಪುನಂಚಿನ ಒಡನಾಟನೆ ಅವು ಶಿವತ್ವ. ಪ್ರಕೃತಿ ಪುರುಷಾತ್ಮಕಾತಿ ಜಗತ್ ಅಂತ ಬಂತೇರು. ಪ್ರಕೃತಿ ಒಕ್ಕ ಪುರುಷ ಇಂದು ರಡ್ಡು ಸೇರುಂಡ ಪ್ರಕೃತಿ ಬಂಡ ಪುಣ್ಣು ಪುರುಷ ಬಣ್ಣ ಆಣ್ ಇಂದು ರಡ್ಡು ಸೇರುಂಡ ಜಗತ್ತಿಗೆ ಆ ಜಗತ್ತದ ಸಾಂಕೇತಿಕ ರೂಪನೇ ಲಿಂಗ ಶಿವಲಿಂಗ. ಲಿಂಗ ಪನ್ಪುನ ವಾಣು ಆಯ್ತಾ ಪಾಣಿಪೀಠ ಪನ್ಪುನ ಪೊಣ್ಣು ಇಂದೇನು ಆನಿ ಕಾಲಡು ಧರ್ಮ ಪ್ರಸರಣಗ ಮತ ಪ್ರಸರಣಗೋಸ್ಕರ ಬತ್ತಿನಂಚಿನ ಕೆಥೋಲಿಕರಿಗಲ ಅರ್ಥ ಪೂರಣಗೋಸ್ಕರ ಪಂಡ ಕಾಸು ಮಲ್ಪೆರಗೋಸ್ಕರ ಬೇರೆಗೋಸ್ಕರ ಬತ್ತಿನಂಚಿನ ಮಹಮ್ಮದಿಯರ್ಗಲ ಸುರೂಕು ಈ ಭಾರತೀಯ ವಾತಾವರಣಡು ಕಣ್ಣಿಗೆ ಬೂರಿನಂಚಿನ ಪ್ರತಿಮಾ ಶಕ್ತಿ ಅವು ಶಿವಲಿಂಗಗೆ
ಐಂತೂದು ಇಂದು ಎಂಚಿನಪ್ಪ ವಿಚಿತ್ರವಾಯಿನಂಚಿನ ಆರಾಧನೆ ಮಲ್ಪೇರು ಶಿವಲಿಂಗದ ಬಗ್ಗೆ ಒಂದು ಬೇತನ ಉಪನ್ಯಾಸ ಕೊರಲ್ಲ ಆತು ವಿಭಿನ್ನತೆ ಉಂಡು ಐತ ಪ್ರಸರಣಗ ಎಂಚ ಉಂಡಾಂಡು ಬಂದ್ಬಿಟ್ಟು ಬೇತನ ಕತೆ ಉಂಡು ಉಪ್ಪಡ್ ಲಯಗಮನ ರಹಿತತ್ವಾತ್ ಇತಿ ಲಿಂಗಂ ಇಂಚ ಉಂಡು ಒಯ್ಕ್ ನಾಶ ಇಜ್ಜೋ ಒಯ್ಕ್ ಗಮನ ಪಂಡ ಚಲನೆ ಇಜ್ಜೋ ಅವು ಲಿಂಗ ಅಂದು ಶಾಸ್ತ್ರ ಬಂದ್ಬಿನೆಂಚಿನ ಬಾತೇರ ಅಂಚಿತ್ತಿ ಈಶ್ವರ ದೇವೇರನ ಪ್ರಧಾನವಾಯಿನ ದಿನ ಅವು ರಾತ್ರಿ ಪಂಡ ತೂಲೆ ಅವು ಕಪ್ಪು ಚಾಂದೋಗ್ಯ ಅನ್ನೋ ಗ್ರಂಥ ಉಂಡು ಅಟ್ ಪನ್ಪೇರು ಶ್ಯಾಮಲಾತು ಇತಿ ಗೂಢವರ್ಣ ಅಂದು ಅಪ್ಪಲ ಕೃಷ್ಣನ ಬಗ್ಗೆ ಪಾತ್ರನಿಗೆ ಈ ಪಾತ್ರ ಪನ್ಪುನ ಉಂಡು ಶ್ಯಾಮಲ ಪಂಡ ಕಪ್ಪು ಕಪ್ಪು ಏಪಲ ಗೂಢವರ್ಣಲ ಅಂದು ನಿಗೂಢವರ್ಣಲ ಅಂದು ಪಂಡ ಬೊಳ್ದ ಅಂಡ ಮಾತೆಲ್ಲ ಮುಕ್ತವಾದ ತೋಜವು ಈ ಕಪ್ಪು ಎಲ್ಲ ಬಣ್ಣವನ್ನು ಮಸಿನುಂಗಿತು ನಮ್ಮಡ ಪಾತ್ರ ಉಂಡು ಮಾತೆನ್ನು ಒಯ್ತು ತನ್ನ ಉಳೈ ಲೀನ ಮಲ್ತದು ಬಾಕಿ ಬಣ್ಣದ ಅಸ್ತಿತ್ವದಾಂತೆ ಖಾಲಿ ಕರ್ಪುನು ಮಾತ್ರ ಗಟ್ಟಿ ಉರಿಪಾವನಂಚಿನ ಶಕ್ತಿ ತಾಕತ್ತುಪ್ಪುನ ಬಣ್ಣ ಮಾತಿಗೆ ಒಂದು ಅರ್ಥವಾದರೆ ಮೌನಕ್ಕೆ 1000 ಅರ್ಥ ಅನ್ನೊಂದು ಪಾತ್ರ ಉಂಡು ಅವೇ ನಮ್ಮನೆಡು ಬೊಳ್ದುಗೋ ಬಾಕಿ ರಂಗು ಗೊಂಜೊಂಜ ಅರ್ಥ ಈ ಕಪ್ಪುಗೂ ಭಾರಿ ವಿಶೇಷವಾಯಿನ ಅರ್ಥ ಉಂಡು ಅಂಚಿತ್ತಿ ಕಪ್ಪು ಪನ್ಪುನಂಚಿನ ಕಾಲಿಕ ವಾತಾವರಣನು ಪ್ರಕೃತಿ ಸ್ವಭಾವನು ಉಲೈದೀನಂಚಿನ ರಾತ್ರಿ ನಮ್ಮಡ ರಡ್ಡು ನಿಲೆಟ್ಟು ವಿಶೇಷ ನವರಾತ್ರಿಡ್ಲ ಶರತ್ ಮಾಸಡು ಬರ್ಪುನ ಶರನ್ನವರಾತ್ರಿ ಚೈತ್ರ ನವರಾತ್ರಿ ವಸಂತ ನವರಾತ್ರಿ ಇಂಚ ಬೇತೆ ನವರಾತ್ರಿ ವಿಧ ಉಂಡು ಶಿವರಾತ್ರಿ ಈ ಶಿಶಿರ ಋತು ಮಾಘ ಮಾಸ 14ನೇ ದಿನ ಪಂಡ ಚತುರ್ದಶಿ ಕೃಷ್ಣ ಪಕ್ಷದ ಕೇರಿ ದಿನ ನನ್ನ ಪುಣ್ಯಮೆದ ಶುಕ್ಲ ಪಕ್ಷ ಪ್ರಾರಂಭ ಈ ದಿನೊಟ್ಟು ಬರ್ಪುನ ಈ ಶಿವರಾತ್ರಿ ಹತ್ತಂದೆ ಪ್ರತಿ ತಿಂಗಳು ಶಿವರಾತ್ರಿ ಬರ್ಪುಂಡು ದಿಂಜ ಜನಕ್ಕೆ ನಮ್ಮ ಗೊತ್ತೇಜಿ ನಿಮಗೆ ಕ್ಯಾಲೆಂಡರ್ ತೂಂಡ ಶಾರದಾ ಕ್ಯಾಲೆಂಡರ್ ತೂಂಡ ಐಟು ಮಾಸ ಶಿವರಾತ್ರಿ ಎಂದು ಬರೆದು ಉಪ್ಪೇರು ಪ್ರತಿ ತಿಂಗಳಲ್ಲೂ ಶಿವಕ್ಕೊಂಜಿ ಪ್ರಶಸ್ತವಾಯಿನ ಕಾಲ ಅನ್ನುಂಡು ಆಂಡ ಈ ಮಾಘ ಮಾಸದ ಶಿವರಾತ್ರಿ ಅವು ಆತ್ಮನೆಟ್ಟ ಇತ್ತಿನಂಚಿನ ಚಳಿಗಾಲದ ಮುಕ್ತಾಯಗೆ ಬೇಸಿಗೆದ ಆರಂಭ ನನ್ನ ಅರೆಗಾಲ ಪ್ರಾರಂಭ ಇಂದು ವೈದಿಕವಾಯಿನ ವಿಚಾರ ಒಂದು ಆತು ವಿವರಣೆ ಕೊರೋಲಿ ದಾಯ ಶಿವರಾತ್ರಿ ಮಲುಪುಯರ್ ಕೋಡೆದ ದಿನ ಶನಿವಾರ ಅರ್ಧ ದಿನ ಶಾಲೆ ಒಪ್ಪೊಡಿತನು ಇಡೀ ದಿನ ರಜೆ ಕೊರಿಯರು ದಿಂಜ ಜನಕ್ಲೆ ಜೋಕುಲ್ಡ ಕೆಂಡ ದಾಯಗಮ್ಮ ರಜೆ ಹೌದು ರಜೆ ದಾಯ ಶಿವರಾತ್ರಿ ದಾದ ಶಿವರಾತ್ರಿ ಗೊತ್ತಿಚ್ಚಿ 4 ಕಾರಣ ಯಾನೆ ಅಪ್ಪಲೆಂಕಲ ಕ್ಲಾಸ್ ಬಂದ್ಪುನು 4 ಕಾರಣನು ಪನೋಲಿ ಶಿವರಾತ್ರಿಗೆ ದಾದ ಏರ ಅಂಡ ಅನ್ಯಮತೀಯ ಜೋಕುಲು ನಿಕಲ್ಡ ಬರಿಟು ಕುಲ್ಲುದ ಅಲ್ಲ ಮೊನ್ನೆ ಶನಿವಾರ ಏಕೆ ರಜೆ ಕೇಂಡ 4 ಕಾರಣ ಅದು ಏಕೆಂದ್ರೆ ಒಂಜಿ ಆನಿ ಲೋಕಗು ಬೋಡಿತ್ತದು ಸುರಾಸುರರು ಸಮುದ್ರ ಬತನ ಮಲ್ಪೇರು ಆ ಗಿರಿನ ಮಂತ ಆದದಿದು ಅಪಗ ಸುರುಕು ಉದಿಯ ಬೆನ್ಪುನವು ಕಾರ್ಕೋಟಕ ಪನ್ಪುನ ಹಾಲಾಹಲ ಪಂಡ ನಂಜು ಸಿಂಗಿ ಆ ಸಿಂಗಿನು ಪರ್ನ ವಿಷನು ಪರ್ನಂಚಿನ ಈಶ್ವರ ದೇವರನ ಕಂಟೆಲುಡು ಅಂಚನ ವಿಷ ಜತ್ತೊಂದು ಬಣ್ಣಾಗ ಮುಳು ಕಪ್ಪು ಬಣ್ಣ ಹಣ್ಣಿಗೆ ಅಂಚಾದ ಕರೆಗೋಲ ಅಂದು ಅರೆಲ್ಲೆತ್ತೇರು ವಿಷ ಜಿಂಜಿನ ಕಂಟೊಪ್ಪು ನಡೆದ ಅವರ ವಿಷ ಕಂಠ ಅಂದಲೆತ್ತೇರು ಆ ಭಾಗ ನೀಲಿ ಆಯ್ ನಡೆದು ನೀಲ ಕಂಠ ಅಂದ್ ನೀಲಿ ಪನ್ಪುನು ಕಪ್ಪುಗು ಸಂವಾದಿ ಪದ ಶಾಸ್ತ್ರಡು ಎತೋ ಕಡಿಟ್ಟು ಕಪ್ಪುದ ಬದಲಾದ ನೀಲಿ ಬಳಕೆ ಮಲ್ತಿದೇರು ಅವೇ ಕಾರಣಗಾತರನೇ ಕೃಷ್ಣ ಶಿವ ವಿಷ್ಣು ಪುರ ನೀಲಿ ಬಣ್ಣಡು ತೋಜಾದಿಲ್ಲ ನಿಜವಾದವು ನೀಲಿ ಅತ್ತು ಕಪ್ಪು ಕೃಷ್ಣ ಬಣ್ಣ ಕಪ್ಪು ಅಂದೇ ಅರ್ಥ ಅಂಡ ಯಕ್ಷಗಾನ ಬೊಕ ರಂಗ ಮಾಧ್ಯಮಗೋಸ್ಕರ ಕಪ್ಪುನು ತೋಜಾಂಡ ಅವು ತಾಮಸ ನೋಟ ಆಪುಂಡು ಪನ್ಪುನ ಕಾರಣಗಾತ್ರ ನೀಲ ಬಣ್ಣಡು ತೋಜಾಯಿನಿ ಇಂದು ಒಂಜಿ ಸ್ಪಷ್ಟ ನಿಕ್ಲೆ ಗೊತ್ತುಪಾಡು ಅಂಚನೆ ಈ ಕಪ್ಪು ಬಣ್ಣ ಆಯ್ನಂಚಿನ ಕಂಟೆಲ್ಡು ಅಯ್ಯೋ ಲೋಕನು ಕಾಪುನಂಚಿನ ದೇವೇರ್ನ ಕಂಟೆಲ್ಡು ವಿಷ ಜತ್ತುದು ಪೋಂಡ ಕರ್ಕೋಟಕ ಪನ್ಪುನ ವಿಷಡ್ದೇ ಮಲ್ಲ ವಿಷ ಅವು ಜತ್ತುಕೊಂಡ ಲೋಕದ ಒರಿಪುಗೋಸ್ಕರ ಒಪ್ಪುನ ದೇವರನ ಜೀವದ ಉಸುಲು ತಾಕತ್ತು ತಗ್ಗದು ಪೋಪುಂಡ ಪನ್ಪುನ ಪೋಡಿಗೆಗೊಳಗಾಯಿನ ಪರ್ವತರಾಜನ ಮಗಳು ಮಲೆ ಮಗಳು ಪಾರ್ವತಿ ಕಂಟೆಲ್ಲಿನ ಒತ್ತುದು ಪತ್ತಿ ಅಲ್ಲಿಗೆ ಜೋಕ್ಲೆ ನೆನಪು ದೇರ ಸುಲಭ ಕತ್ತೆ ಒತ್ತುದು ಪತ್ತಿ ಅಲ್ಲಿಗೆ ಓಡೆ ಮುಟ್ಟ ಎಲ್ಲೆ ಪುಲ್ಯಂದ ವೇಳ್ಯ ಮುಟ್ಟ ಬೊಳ್ಳಿ ಮೂಡುದು ಬೊಳ್ಳೇರಿ ಮಾಣಿಕ ದನಿಗೊರ್ಪುನ ಮುಟ್ಟ ರಾತ್ರಿಡೀ ಕಂಟೆಲ್ಲಿನ ಒತ್ತುದು ಕಾತಾಲತ್ತೆ ಅವೇ ಜಾಗರಣೆ ಅದಕ್ಕೋಸ್ಕರ ನಮ್ಮಲ ರಾತ್ರಿಡೀ ಶಿವ ಧ್ಯಾನ ಉಪ್ಪೋಡು ನೀ ಎನ್ನ ಪಾತರ ಶಿವಪುರಾಣವನ್ನು ಪುರ ಪಾತರ ಒಂಜಾಂಡೆ ರಡ್ಡನೆತ್ತ ಲೋಕೊಡು ಕ್ಷಾಮಡಾಮರ ಬತ್ತನಿಗೆ ಇಡೀ ಮರಗಾಲ ಓಲು ಪೋಂಡಲ ನಸೆ ಪಸೆ ತಾತು ನೀರಿಜ್ಜಿ ಅಪಗ ನೀರು ಬೋಡು ಪಂಡದು ಭಗೀರಥ ಪನ್ಪುನಂಚಿನ ಋಷಿ ಮಿತ್ತು ಮೀರಿಲ ಕೊಡುಪುನ ನೀರಜೇವು ಪಂಡ ಗಂಗೆ ಸುಗಿತೆರಿಗೆ ಹಾಲು ಒಂತೆ ಸುರ್ಪದಾಲು ತಾಕತ್ತದಾಲು ನಿರ್ಪೋದಾಲು ಜತ್ತು ಬಣ್ಣಗ ಒಂತೆ ಅಂಕ ಬಿಂಕನು ಮಲ್ಪುಗ ಪನ್ಪುನ ಕಾರಣಗಾತ್ರ ಹೊರದೊಡನೆ ತೆಡಿಲಾಕಿಲಕ ಜತ್ತು ಬತ್ತಲಾಲು ಈ ಬಿರುಸು ಉಪ್ಪುನಂಚಿನ ನೀರು ಭೂಮಿಗೆ ಅಂಚಂಚನೆ ಸೇರುದು ಪೋಂಡ ಭೂಮಿಡುಪ್ಪುನಂಚಿನ
ಚರಾಚರ ಒಂತೆ ಅಲ್ಲೋಲ ಕಲ್ಲೋಲ ಡೋಲಾಯಮಾನ ಆವೋ ಪನ್ಪುನ ಕಾರಣಗಾತ್ರ ಈಶ್ವರ ದೇವರು ಲೋಕ ಕಾಪರಗಾತ್ರ ತನ್ನ ಜಟೆನ್ ತರೆಕುಜನ್ನು ಬುಡ್ಪಾದು ಪಾಡ್ಯರಿಗೆ ಇಂಚ ಬತ್ತಿನ ನೀರಜೇವು ಗಂಗೆನ ತರೆಕ್ ಕಟ್ಟದು ಭೂಮಿಗೆ ಸುರೂಕು ಬುಡ್ತಿನ ದಿನ ಮಾಘ ಮಾಸದ ಶಿವರಾತ್ರಿ ರಡ್ಡನೆ ತಾಂಡು ಮೂಜಿನ ತೋಸರ್ ವಿಷ್ಣು ಬೊಕ್ಕ ಬ್ರಹ್ಮದೇವರಿಗೆ ಈಶ್ವರ ದೇವರನ್ನ ಆದಿವೋ ಅಂತ್ಯವೋ ಒಂದು ನಾಡೋಡು ಒಂದು ಪಂಥ ಪುಂಡಿಗೆ ಏರು ಮಲ್ಲಯ್ಯ ನಾಡೊಂದು ಪೋನಗ ಈಶ್ವರ ದೇವರು ಅಕೇರಿಗೆ ಇಂದು ಅಂತ್ಯತ್ತು ಸುರುಕು ಅವು ಕಡಿರತ್ತು ಪನ್ಪುನಲ್ಲಕ ನಿರಾಕಾರಾತೋ ಇತಿ ನಿರಂಜನ ಪನ್ಪುನ ಅರ್ಥೋಡು ಲಿಂಗ ಸ್ವರೂಪಡು ತೋಜಿನಿಗೆ ಈಶ್ವರ ಪನ್ಪುನಂಚಿನ ಪ್ರತಿಮಾ ರೂಪ ಲಿಂಗಾರಾಧನೆಡು ಸುರೂಕು ಪ್ರತಿನಿಧಿಕವಾದ ತೋಜಿನಂಚಿನ ದಿನಲ ಶಿವರಾತ್ರಿ ಎಂದು ಶಾಸ್ತ್ರದ ಪಾತ್ಯರ ಈತಿ ವಿಚಾರ ತೆರೆಯೋನೋಡು ಪರ್ಬ ಒಂಜಿ ನೆಪ ಈತೆ ಒಂಜಾತು ಒಂತೆ ಮೃದು ಪಾತ್ರನ್ನು ಕೇಂಡಾರು ಯಾನು ಎನ್ನ ಅನುಭವನುಡ್ಡು ಆಯ್ನ ಬೊಕ ಎಂಕಲ್ನ ತರಗತಿಡು ಎಂಕ ಆಯ್ನ ಇಕ್ಕಟ್ಟು ಬಿಕ್ಕಟ್ಟು ಮುಗ್ಗಟ್ಟು ಈ ಮೂಜಿ ಕಾರಣಡು ಗಾತ್ರ ಒಂತೆ ನಿಷ್ಠೂರದು ನಿನ್ನ ಆಲು ಪಾತ್ರ ನಿಖಿಲಂಚಿ ದಕ್ಕದು ಬಿಡ್ಪೆ ಒಂತೆ ನಿಷ್ಠೂರನೆ ನಿಖಿಲಿಗೆ ಅರುಣ ನಂಚ ಪಾತ್ರ ಬಲ್ಲಿತ್ತು ಅನಿಸು ಅಂಡ ಒಂತೆ ಅಗತ್ಯ ಉಂಡು ಅನಿಸುನಿ ದೇ ಪಂಡ ಈ ಸ್ಮೂತ್ ಪೂರ ಆಂಡ್ ಹಿಂದುಲೆಗೆ ಪಂಡದು ಒಂತೆ ನಿಷ್ಠೂರ ಸುರುತ ಮಂದಿರ ದೇವಸ್ಥಾನ ಮಠ ಮಾನ್ಯ ಬಂಜಿಗೆ ಪಾಡುನ ಆತೆ ತರೆಕ್ ಪಾಡುನ ನೆಕ್ಕಿಲ್ಲ ಅಂತ ಮನಸ್ಸು ಕೊರು ಕಾರ್ಯಕ್ರಮದ ಪ್ರಧಾನ ಆಕರ್ಷಣೆ ಭಾಗ ಅನ್ನದಾನ ಮೂಲ ನಡತಲು ಸಂತೋಷ 10 ಗೂಡಿನವಳು ಮುತ್ತು ಅನ್ನದಾನದ ಬಗ್ಗೆ ಅನ್ನದಾನ ಅಥವಾ ಅನ್ನದೇವರ ಮುಂದೆ ಇನ್ನದೇವರ ಅವರ ಎಂಕಲ ಪನ್ಯಾರ ಗೊತ್ತುಂಡು ಒತ್ತೋನ್ವೆ ಆಂಡ ವನಸ್ಸು ಕೊರ್ಪುನೊಟ್ಟಿಗೆ ತರೆಜಿಂಜಾವುನ ದೇವಸ್ಥಾನಲು ಹಿಂದೂ ಧರ್ಮಡು ಭಾರಿ ಕಡಿಮೆ ತುಳುನಾಡುಲ್ಲ ಸೇರೋದು ಅಂದು ತುಳುನಾಡು ಓಲಾಂಡ ಮಧ್ಯಾಹ್ನದ ಹೊರತು ಗೋಡೆಗಾಂಡ ಎತ್ತಾಂಡ ಗಟ್ಟಡು ಒಂಜಿ ಗಡ್ಡೆಟ್ಟು ವನಸ್ಸು ದಿಕ್ಕ ಅಂದ್ರೆ ತುಳುನಾಡು ಓಲು ಬಂಡಲ ಒಂಜಿ ದೇವಸ್ಥಾನಡು ಬಂಜಿ ನಿಲಿಕ್ಕೆ ವನಸ್ಸು ದಿಕ್ಕು ಅವು ಈ ಮಣ್ಣದ ಗುಣ ಅತಿಥಿ ಸತ್ಕಾರದ ಪಾರಮಾರ್ಥಿಕ ಸ್ವರೂಪವು ಆಂಡ ಅತೇ ಪ್ರಧಾನವಾದ ಕಿನ್ಯ ಗುಡಿಲ ಅವು ಕಟೀಲು ಧರ್ಮಸ್ಥಳ ಲಕ್ಕ ಪೂರ ತೋಡು ಸರ್ ಈ ತರೆ ಜಿಂಜಾವನ ಬೇಲೆ ಉಂಟು ಅಥವಾ ಒಂತೆ ಬಂಗ ದಾದ ಇತ್ತದ ಜೋಕುಲು ಕಾಲು ಹತ್ತೊಂದು ಮನ್ಪುನಿ ಸಾಧ್ಯ ಉಂಟು ಮತ್ತೆ ತರೆ ಜಿಂಜಾವಡು ಎಂಚ ಸರಿ ತಿನ್ನೇರ ಕೊರ್ಪುನ ಹತ್ತು ತರೆಕ್ ಜಿಂಜಾವುನಂಚಿನ ಕಡ್ಡಾಯವಾದ ಯಾನಿ ಈ ಮಂದಿರದ ಕಂಡಲ್ಲಿ ಒಂಜಿ ಕೋರಿಕೆ ಮಂದಿರಾವಡ ದೇವಸ್ಥಾನ ಒಂಜಿ ವಾಚನಾಲಯ ಅಂದು ಬೋಡು ನಾರಾಯಣ ಗುರುಕುಲ ಏನು ಭಾರಿ ಸ್ಪಷ್ಟ ಪಂಡದಿತ್ತೇರು ನಮ್ಮ ನೆನಪು ಮಲ್ಪೋಡು ವಾಚನಾಲಯ ಬೋಡು ಒಂಜಿ ಆತ ಪುರಾಣ ಕೃತಿ ಉಪಯುಕ್ತ ಕೃತಿನ ಸೇರಾವನ ಆಯ್ತು ಒಟ್ಟಿಗೆ ಒಡನಾಟ ಬೋಡು ಎಂಗೆಲ್ಲ ಮಲ್ತದ ಅಂದೊಂಜಿ ವರದಿಗತ್ತು ಬರ್ಪಿಸಲ ಇಂದು ಅಕ್ಕ ಓದರೆ ಐಕತ್ತು ಐಟು ಒಡನಾಟ ಓಡು ನಿತ್ಯ ಇತು ಓದು ನಂಚಿನ ಅಭ್ಯಾಸ ವಾರದ ಪೂಜೆ ಅನಗ ಇಟ್ಟು ಒಂಜಿ ಭಾಗ ದಾದನ ಪಠಣನ ಓ ಪುಸ್ತಕ ಪ್ರೇಮ ಆ ಮೂಲಕ ಬರೋಡು ಬೊಕ್ಕ ಮಂದಿರ ಏನ ಅವಿನಾಶಿ ಮಂದಿರ ಗಂದತ್ತು ಮಾತಾ ಮಂದಿರ ನಿಲೆಟ್ಟು ತೂಯಿನ ಪ್ರಕಾರ ಏನ ಪರಿಚಯ ಬಂದಾಗ ಬಂಡೇರು ಧರ್ಮ ಶಿಕ್ಷಣ 470 ವಿದ್ಯಾರ್ಥಿಗಳಿಗೆ ಕೊಡ್ತಾ ಇದ್ದಾರೆ ಏನು ಯಾಕಡೆ ನಾರಾಯಣ ನಡಪಂಡವು ಎನ್ನ ಬೇಲೆ ಹತ್ತು ಇನಿಕ್ಕಿಲ್ಲ ಏನವ ಎನ್ನ ಬೇಲೆ ಹತ್ತವು ಯಾನು ಮಲ್ಪೋಡ ಏನ ಬೇಲೆ ಹತ್ತು ಏನ ಇಲ್ಲ ದಕ್ಕಲೋ ಊರು ದಕ್ಕಲೋ ನಿಕ್ಕದಾಯ ಮಾರ ಅಧಿಕ ಪ್ರಸಂಗ ಅಂದು ಕೇಂಡ ಯಾನು ಒತ್ತೋಡು ಹೆಂಗೆ ದಾಯ ಅಧಿಕ ಪ್ರಸಂಗವು ಏನು ಮಲ್ಪೋಡ ಏನ ಬೇಲೆ ಎಂದು ದೇವಸ್ಥಾನಗಳು ಮುಖ್ಯವಾದ ಮಠಮಾನ್ಯಗಳು ಒಂಜಿ ಫ್ಲೋರು ನೆಕ್ಸ್ಟ್ ಕೂಡ ಒಂಜಿ ಫ್ಲೋರ್ ಇಂದೆತ್ತ ಆಸಕ್ತಿನಂತೆ ಕಡಿಮೆ ಮಲ್ತದ್ದು ರಾಜ ಬೆಳ್ಚ ಮಾಡ್ರು ಪಂಡೇರು ಉಲೈಡ್ ಬಾರಿ ಪುರ್ಲದೊಂದು ಈಶ್ವರನ ಬಿಂಬ ಉಂಡು ಒಂದು ಇತ್ತೆ ಮೂಲು ಕುಲ್ಲಿನ ಕೆಲವ್ರಿಗೆ ಐಡಿಯಾ ಪುಂಡು ಐಕೊಂಜಿ ಬೊಳ್ಳಿದ ಪ್ರಭಾವಣಿ ಮಲ್ತಿನದಾನೆ ಬೊಕ ಒಂಜಿ ಜನ ಕಾಪುಂಡು ಇದೆ ಐಕ್ ಒಂಚೆ ಉಚ್ಚುನೊಂಜಿ ನಾಗನ್ ಯಾನು ಒಂಜಿ ಗೋಲ್ಡನ್ ಮಲ್ಪೋಯ್ ಐಕೊಂಜಿ ಪೀಠ ಓಡೆ ಮುಟ್ಟ ಪಂಡ ತಾಳಗು ಬೊಳ್ಳಿದ ಪಿಡಿ ಬೊಕ ತಬಲಗೊಂಚಿ ಹಾರ್ಮೋನಿ ಬೊಳ್ಳಿದ ನನದಾದ ಕೊರ್ಪುನಿದಾದ ಅಂದು ನಾಡುನ ಬದಲು ಊರುಡುನ ಏರುಲ್ಲೇರು ನೊರ ನಾಡ್ಲೆ ನಮ್ಮ ಹಿಂದುಲು ಅಂತೆ ಸೋತಿನಿ ದೇವಸ್ಥಾನದ ಸಂಪನ್ಮೂಲ ಕ್ರೋಢೀಕರಣಡೆ ನಿಜವಾದ ತೂಂಡ ತಿರುವನಂತಪುರಂದ ಅನಂತಪುರಂ ಕ್ಷೇತ್ರನ ತಿರುಪತಿಯೋ ಸುಬ್ರಹ್ಮಣ್ಯನ್ ಇಂಚಿನ ಕ್ಷೇತ್ರಡು ತೂಂಡ ಜಗತ್ತನೇ ದೆತ್ತೊನ್ನಾತ ಸಂಪತ್ತು ಹಿಂದುಲಡೆನೋ ಪುನಿ ನಮ್ಮ ಈತ ಸಂಪತ್ತಿಲ್ಲ ಬಾಕಿ ರಡ್ಡು ಧರ್ಮಡು ತಗ್ಗದು ಬಗ್ಗದು ಕುಗ್ಗುದು ದಾಯ ಪೋಯ ನಮ್ಮ ಸಂಪತ್ತು ನಿಷ್ಕ್ರಿಯ ಆತನು ಮಾತೆಲ್ಲ ರಪ್ಪ ಆಲೋಚನೆ ಪುರಿ ದೇವಸ್ಥಾನಕ್ಕೆ ದಾದನ ಕೊರಕ ಬೊಳ್ಳಿ ಬಂಗಾರ ಅವಲ ಬೊಳ್ಳಿತ್ತಿನ ಸಮಾಧಾನ ಪುಂಡೆ ನೆಕ್ಸ್ಟ್ ಬಂಗಾರ ಆವಡೆ ಬಂಗಾರ ಅದಲ್ಲ ತುಲ್ಲ ನಕಲು ಜಾಸ್ತಿ ನನದಾದನು
ಏನು ಇಂಚ ಪಸೆಗಳು ಒಂಜಿ ಉಪನ್ಯಾಸ ಕೊರನಾಗ ಪಂಡದಿತ್ತೆ ಎತ್ತು ಒಂಜಿ ಭಕ್ತಿದ ಪರಾಕಷ್ಟೆ ಎಂಗಜ್ಜ ಪನೇರ್ಲ ಇಷ್ಟ ಆಪುಜಿ ಈ ಅಜ್ಜಗ ಬೊಳ್ಳಿದ ಬಚ್ಚಿರ ಬಜ್ಜೆ ಪೂರ ಕೊರ್ಪುನಿ ಏನು ಏನ ಮಿತ್ರ ಒಂಜಿ ಬಾರಿ ಮೊಕೆ ಕುತ್ತರ್ಗ್ಬೋದು ಏನು ಬೊಳ್ಳಿದ ಬಚ್ಚಿರ ಬಜ್ಜೆ ಕೊರ್ಲೆ ಏನು ಪಂಡೆ ಸುರು ಈ ತಿಂದದ್ದು ತೋಜಾಲ ಇಲ್ಲಿ ಓವು ಎಂಚೊಪ್ಪೋಡೋ ಅಂಚೊಪ್ಪೋಡ ತೆಣ್ಣರೆ ಬಚ್ಚಿರ ಬಜ್ಜೆ ಬೊಳ್ಳಿದ ಕೊರ ಇನ್ನು ತಿರಿಯರ ಸಾಧ್ಯ ಉಂಡೆ ಪಂಡ ಅವು ಭಕ್ತಿದ ಪರಾಕಷ್ಟ ನಿಕ್ಲೆ ಗಾನಿಸು ಅಕಲಕ್ಕನ ಅನುಕೂಲ ಸರ್ ಅಕಲಕ್ಕನ ಭಕ್ತಿ ಕೊರ್ಪೇರು ಇರೇಗದಾನೆ ಈರ್ನ ಸಂಪತ್ತು ಹತ್ತತೆ ನಮ್ಮ ಇಂಚ ಆಲೋಚನೆ ಮಲ್ತದ ಇಲ್ಲಿ ಯಾವ ಅನ್ಕೊಂಡು ಅಂಚಿನ ಅಕಲ ಮನ ಒಲಿಸಾದು ಎಂಕಲೆ ವಿಟೋಬರುಕ್ಮಯ್ಯ ಅಣ್ಣರಡ ಪನ್ನೋದಿತ್ತೆ ವಿಟೋಬರುಕ್ಮಯ್ಯ ಮಂದಿರಿಗೆ 75 ವರ್ಷ ನಾನು ಒಂದು ಕಡೆಸಿಲ್ಲವೇ ಕಾರಣ ಏನು ಸಬ್ಮಿಟ್ಟಿತ್ತೆ ಅವಳು ಬ್ರಹ್ಮಕಲಶಕ್ಕೆ ಸಿದ್ಧಾರ್ಥನು ಎಂಕಲ್ಲ ಮಂದಿರದ ಬಿಂಬಗೊಂಜಿ ಸಿಂಗಲ್ ಚೈನ್ ಮಲ್ಪೇರೆ ಎಂಕಲ್ಲ ಮಂದಿರದ ಅಕಲು ಬುಡುಪುಚ್ಚ ಆತು ನಿಷ್ಠೂರ ಈ ಸಲ ಇರೋ ಬೊಳ್ಳಿದ ಪ್ರಭಾಡಿ ಖಂಡಿತ ಬುಡ್ಚಿ ಬಂಡ ಇನ್ನೇನು ಒಂತೆ ನಮ್ಮ ದೇವಸ್ಥಾನಗಳು ಪಾಲನೆ ಮಲ್ಪೋಡು ಪಂಡ ಆ ಸಂಪತ್ತು ದೆತ್ತೋನ್ಲೆ ನಿಖಲ ಇನ್ನು ಕ್ಯಾಶ್ ರೂಪಡು ಕೊರ್ಲೆ ಅಲ್ಲೇ ಐನು ಹೊರ ಬಿಟ್ಟ ಕಣ್ಣಿಂದ ಸಮಾಜವನ್ನು ನೋಡಿ ಇದು ಭಾರೀ ಶೋಕುಡಿ ಎರಗ ತಟ್ಟದನ್ನು ಗೊತ್ತೇ ಈ ಸಾಲಡೊಂಜಿ ನಡುಟೊಂಜಿ ಶಾಲು ಪಾಡ್ದು ಕುಳ್ಳರು ಅರಡಕೆನ್ಲೆ ಬಿಟ್ಟ ಕಣ್ಣಿಂದ ನೋಡಿದಾಗ ಸಮಾಜ ಹೇಗುಂಟು ಆರು ಅಮೇರಿಕದ ಇಡೆಗೆ ಆಮದು ಮಲ್ಪುನತ್ತು ಬಡಬೇರೇನು ಇತ್ತಿತ್ತು ಜನಕ್ಲೇನು ಇಡಬಲೆ ಮತ್ತು ಪಾಪದಕ್ಕಲು ಫೋಟೋಕ್ಕೆ ಫೋಸ್ ಕೊರಿಯರೆ ದ್ವೇ ಊರುದ ನಡುಟು ಪುನಕಲ್ ಯಾನು ಬಾರಿ ಪೊರ್ಲುಡು ಪಂಡೇರು ಅಕ್ಕ ಬಾರಿ ಖುಷಿ ಅಂಡ್ ಆ ವಾಹನಗ 30 ರೂಪಾಯಿ ಕೊರ್ಪುನ ಎಡ್ಡೆ ಕಾರ್ಯಕ್ರಮ ಹೆಂಗ್ ಈ ಸಲ ನಾವು ಅವಿನಾಶಿ ಮಂದಿರಕ್ಕೆ ನಾವು ಒಂದು ದೀಪಕ್ಕೊಂದು ಬೆಳ್ಳಿಯ ಪ್ರಭಾವಳಿ ಮಾಡಿಸಿದ್ದೇವೆ ಪನ್ಪುನ ಹಿಡ್ದಿಲ್ಲ ಅವು ಬೆಸ್ಟ್ ಹಿಂದೂ ಧರ್ಮ ಉದ್ಧಾರ ಹೊಡಿತಾನೆ ನಮ್ಮ ಅಕ್ಕಲು ಸುರು ಗಟ್ಟಿ ಅವಡು ಅಪಾಂಡ ಮಾತ್ರ ಮಂದಿರನೋ ಪೂಜೆನೋ ಅವು ಒರಿವು ಇನ್ನು ಏರು ಅಧ್ಯಕ್ಷರುಳ್ಳೇರೋ ಬಾಕಿಲುಳ್ಳೇರೋ ಮುಕುಲು ಪೂರ ಅಕಲ್ನ ಅಧಿಕಾರನ ಕೇರಿ ಮುಟ್ಟತ್ತು ಓಡಿತ್ತಂಡ ಅಕಲ್ನ ಒಟ್ಟಿಗೆ ಒಡನಾಟ ಇರ್ತೀರಿ ಈ ಮಂದಿರ 100 ವರ್ಷ 40 ಈ ಚತುರ್ಶಂತಿ ಉತ್ತರ ರಡ್ಡು ಪಂಡ 42 ಸುವರ್ಣ ಮಹೋತ್ಸವ ಬಂಗಾರ ಪರ್ವದ ಕಡೆಗೆ ನಡತ್ತೊಂದುಳ್ಳಾರು ಅವು ಬೊಕ್ಕಲ ಬೆಳಗದು ಬರೋಡು ಅಂಡ ಭವಿಷ್ಯನ ಭದ್ರ ಮಲ್ಪುನ ಅಗತ್ಯ ಉಂಟು ನಮ್ಮ ಮಂದಿರ ಖಾಲಿ ಧೂಪ ದೀಪ ಬೆಳಗೆರತ್ತು ಹಿರಿಯಕಲ ಒಂಜೇ ಅರ್ಥಗೋಸ್ಕರತ್ತು ಇಲ್ಲಡು ಧೂಪ ದೀಪ ಬೆಳಗೆರ ಆ ಪೂಜೆ ಇಡೇ ದಾಯ ಒಟ್ಟು ಸೇರಾದೇರು ಮಹೋತ್ಸವಂ ಪ್ರಕೋವಿದ್ ರಾಜ್ಯ ರಾಷ್ಟ್ರಾಭಿವೃದ್ಧತೆ ಶಾಸ್ತ್ರವನ್ಪುನ ಬಾತೆರ ರಾಜ್ಯವನ್ನು ರಾಷ್ಟ್ರವನ್ನು ಅಭಿವೃದ್ಧಿ ಮಾಡುವುದಕ್ಕೆಂದಲೇ ಮಹೋತ್ಸವವನ್ನು ಮಾಡಿದ್ದು ಮಹಾ ಉತ್ಸವವು ಅಂಚ ಉತ್ಸವ ಪಂಡ ಏರು ಊರ್ಧ್ವಮುಖಿ ಇದರ್ಥ ಶಬ್ದದ ಅರ್ಥನೇ ನಮ್ಮ ಗೌಜಿ ಗಮ್ಮತ್ತು ಎಣ್ಣದ ಉತ್ಸವಗೆ ಈಗ ಪದೇ ನನ್ನ ಪನ್ಕಾಂದ ಹಾಕೊಂಡು ಉತ್ಸವಕ್ಕೆ ಜನ ಸೇರ್ನಪ್ಪಾಗ ಹಿಂದೂ ಸಮಾಜ ದೃಢ ಉಂಡು ದಯಮಲ್ತದ ನಂಬಿಕೆಗೆ ಬರೋಚ್ಚಿ ಸುಳ್ಳು ಇಂಕಲ್ಲ ಈ ಸಲ ಮಧ್ಯಾಹ್ನದ ಮನಸ್ಸಿಗೆ ರಡ್ಡರೆ ಸಾರ ಜನ ಹಿಂದೂ ಸಮಾಜ ಗಟ್ಟಿಯಾಗಿದೆ ತೀರ್ಮಾನ ಬರ್ಬಾರೆ ಅತ್ ನಮ್ಮ ಎಂಕ ಏತೋ ಸಲ ದೇವಸ್ಥಾನರು ಅನ್ನದಾನ ತೋಜಾದ ಆಕರ್ಷಣೆ ಮಲ್ತೊಂದು ನಾನು ಪೋಡಿಗೆ ಪುಡಿತಿತ್ತೆ ದಿನೊಟ್ಟು ಅಂಚಾದು ಆ ಭಾಗನಂತೆ ಗೌಣ ಮಲ್ತದು ಮುಖ್ಯ ಉದ್ದೇಶನು ಇದು ಈತ್ತು ಶಿವರಾತ್ರಿ ಈತ್ತು ಗೌಜಾಂಡು ಈತ್ತು ಕಟ್ಟಿಟ್ಟು ಏನು ಕೊಡ ಒಂದು ಆತು ಕಟ್ಟಿಟ್ಟು ತಿರುಗಿ ಅವ್ರು ದಾಯ ಶಿವರಾತ್ರಿ ಮಲ್ಪುವ ದಾಯ ಭಜನೆ ಫಲಾರೊಂದು ಎಡ್ಡೆ ಮಲ್ತಿದ್ದೇರು ಅವು ಒಗ್ಗರಣೆ ಒಂದು ಬೇಗ ಕೊರದಿತ್ತಿಲ್ಲ ಇಂದುವೇ ಪಾತಿರ್ರಿ ಇಂದು ಆತಂಕಡ ಪನ್ಪುನ ಪಾತೆರ ಈ ವಿಚಾರದ ಬಗ್ಗೆ ಈ ಮಂದಿರ ಒಂತೆ ಕಾಳಜಿ ವಹಿಸೋಡು ಎಲ್ಲೇ ಈ ಮಂದಿರ ನಡಪಾವು ನೀವು ಆ ಕೇರಿಗೆ ಹುಲ್ಲಿನ ಅಧ್ಯಕ್ಷರತ್ತು ಮೂಲಕುಲ್ನ ಶಾಲು ಪಾಡ್ದಿನ ಜವನ್ಯರ ಅಣ್ಣರ ನಕಲತ್ತು ಒಂಜಿ ಭವಿಷ್ಯ ಬೋಡು ಐಕ್ ಏನೊಂಜಿ ಕಳಕಳಿ ವಿನಂತಿ ಈತು ಶಾಲು ಪಾಡ್ದ ಅಣ್ಣರ ನಕಲು ಮಿತ್ರರು ಕುಳ್ದಾರ ತಾರು ಪಂಡಿಲಕ್ಕ ನಕಲನ್ನು ತೂನಾಗ ಕೊಸಿ ಹಾಕೊಂಡು ಆ ಸಮವಸ್ತ್ರ ಶ್ವೇತ ಧಾರಣೆ ಐತೆ ಮಿತ್ತು ಕೇಸರಿ ಧಾರಣೆ ರಡ್ಡಲ ನಾವು ಅದಕ್ಕೂ ಇದ್ದೇವೆ ಇದಕ್ಕಿದ್ದೇವೆ ಇದು ಪಂಡಿಲ ಕೊಂಡವು ಎಡ್ಡೆ ಸಂದೇಶ ಆಂಡ ಬರ್ಪಿಸಲ ಈ ಭಾಗೋಡು ಅವೇ ಯೂನಿಫಾರ್ಮ್ ಪಾಡ್ದು ಒಂಜಿ 5 ಜೋಕುಲು ಕುಲ್ಲೋಡು ಪಂಡ ನಿಖಿಲ್ ಅವಿನಾಶಿ ಮಹಾದೇವ ಬಾಲವೃಂದ ಮಲ್ಪೋಲಿ ಒಂಜಿ ಪೊಕ್ಕಡೆ ಅಂಚಿ ದಕ್ಕದು ಬಿಡ್ಪುನಿ ನಿಖಿಲ್ ಪೆಜ್ವಾರನ್ನು ಎಣ್ಣದೆ ಒಂಜಿ ಬಾಲವೃಂದ ಮಲ್ಪೋಲಿ ಏರು ಸರ್ ಕಲ್ಪೆರೆ ತುಂಡಿರೆ ಗೊತ್ತುಂಡು ಈರು ಕಲ್ಪನಲ್ಲ ಕತ್ತು ಬಯ್ಯ ಟ್ಯೂಷನ್ ಸರ್ ಎಕ್ಸಾಮ್ದ ಟೈಮ್ ಮಾರ್ಚ್ ಬತ್ತು ನೀರು ಹೊಸ ಈ ಜವನರಿಗೆ ಐಡಿಯಾ ಕೊರದು ಈರು ಪಂಡದು ಪೋವಾರು ಏರ್ಲ ಬರ್ಪುಜೇರು ಈ ಕಾಲೋಡಿ ಇತ್ತೆ ಮೊಬೈಲ್ ಬಿಡುದೇರು ಇಂದು ಪರಮ ಸುಳ್ಳು ಎಂಕಲು ತರಗತಿ ಸುರು ಮಲ್ಪನ ಇಂಚನೆ ಬಂತೀನಿ ಜನಕಲು ಏರ್ಲ ಬರ್ಪುಜೇರಿತ್ತೆ 400 ಜೋಕುಲು ಸೇರುವ ಇದೇ ರೀತಿ ಬರ್ತದೆ ಕಲ್ತದ್ದು ಬೋಪ ಪಾಡ್ದಾನ ಕ್ಲಾಸ್ ಸುರು ಮಲ್ತ ಎಂಕಲು
ದಿಂಜ ಜನ ಪಂಡಿರ ವೀರಿ ಎಕ್ಲೆಗೆ ಗೊತ್ತಿಜ್ಜಿ ಈ ಜೋಕ್ಲೆ ಕಲ್ಪರ ಗೊತ್ತಿರು ಮೆರ್ಬೋದು ಪಂಡಿನಕಲುಲ್ಲೇ ನೂತ ಐನು ಜೋಕುಲು ಪಿಲ್ಚಂಡಿ ಕೊಂಡಾಣದ ದೈವದ ಪಿಲ್ಚಂಡಿ ಸಂಧಿ ಪನ್ಪ ಎಂಚ ಸಾಧ್ಯ ಉಂಡು ಮ್ಯಾಜಿಕ್ ಮಂತ್ ನಾನು ಅಕ್ಲಿಗೆ ಇಂಜೆಕ್ಷನ್ ಕೊಡ್ತಿಜ್ಜಿ ಮೆಡಿಕಲ್ ಟ್ಯಾಬ್ಲೆಟ್ ಪಾರದಾನದೊಂದು ಕುಡಿಯು ಸುಲಭದಲ್ಲಿ ಬರ್ತದೆ ಕೊಡ್ತಿಜ್ಜಿ ಆಟಿಗಳಂಜೆ ಏನು ಬಂತೆ ಬರ್ಪಿಸಲ ಆಟಿಗಳಂಜೆ ಬಂದಾಗ ಅಕ್ಕಳ ರಿಕ್ವೆಸ್ಟ್ ಮಲ್ತದ್ದು ತೆಂಬರ ನಿಖಿಲ್ ದೇತದ್ದು ಸಂಧಿ ನಿಖಿಲ್ ಬರೋಣ ಕಳಂಜನ ಸಂಧಿ ಬಂದ್ಪೇರು ಪಂಡ ಯಾನು ಮಲ್ಲ ಆದರ್ಶ ಏನಂತೂದು ಕಲ್ಪುಲೆಂದು ದಯ ಮಲ್ತದ ಅಂಚೆ ನೋಡ್ಚಿ ಯಾನೇ ಎದುರು ಉದಾಹರಣೆ ಒಳ್ಳೆ ಎಂದು ಬನ್ನೊಂದು ಪುಲಿ ಆತೆ ದೂರದ ಪಾತೆರ ದಾಯ ಭಗವದ್ಗೀತೆ ಹಿಡ್ದು ನನವಲ್ ತುಳಿದ ಉದಾಹರಣೆ ದಾಯ ಕೊರೋಡು ಅಂಚಾದು ಮೂಡು ಪ್ರಯತ್ನ ಬತ್ತನ ಸಾಧ್ಯ ಉಂಡು ನಾನು ಕೇಂಡೆ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ಈ ಪ್ರಯತ್ನ ಅವೊಂದುಂಡು ಭಾರಿ ಎಡ್ಡೆ ಬೇಲೆ ಅವನು ಶುಕ್ರವಾರ ಅಕ್ಕನಕ್ಕಲೇನು ಸೇರೋವನ ಬೇಲೆ ಅವನುಂಡುಗೆ ನಾನು ನಾರಾಯಣ ನಡಪಂಡೆ ಆ ಸಭೆಗೆ ಏನೋ ಲೆಪ್ಪುಲೆ 6 ಸಾಮಾನ್ಯ ಅದಕ್ಕೆ ನೋಡು ಈರೊಂಜಿ ದಿನ ಬಾಲೆ ಲೆಪ್ಪುಲೆ ದಯ ಗೊತ್ತುಂಡೆ ಹೆಂಗೆ ಗೊತ್ತುಂಡು ರಿಪೇರಿದ ಕೀ ಓಲುಂಡು ಅಂತ ಜೋಕ್ಲೇನು ಫುಲ್ ಸಟ್ಟು ಮಲ್ತದ ಆತ ನಣ್ಣೆರೆ ತೊಕೊಟ್ಟುಡು ಅಯೇ ಅನ್ನಪೂರ್ಣೆ ಸದಾಪೂರ್ಣೆ ಶಂಕರ ಪ್ರಾಣವಲ್ಲಭೆ ಜ್ಞಾನ ವೈರಾಗ್ಯಂ ಸಿದ್ಧರ್ಥಂ ಭಿಕ್ಷಾಂದೇಹಿ ಚ ಪಾರ್ವತಿ ಇಂದು ವನಸದ ಬಟ್ಟಲ್ದೆ ಎದುರು ಕುಳ್ಳುದು ಪನ್ನಗ ಅಮ್ಮ ಕಿಸಕ್ಕ ತೆಲ್ತೇರಿಗೆ ದಾದಂಬೆ ಮಣಮಣ ಮಲ್ಪುನಿ ಅವು ಅರುಣ್ ಸರ್ ಪಂತೇರು ವನಸದ ತುಂಬಿ ಇತ್ತು ಪನೋಡಿಗೆ ಯಾರೊಟ್ಟಿಗೆ ಕುಲ್ಲಿನ ಕಡೆ ಲಾಸ್ಟ್ ಕೊಂಚ ಪಾತ್ರ ಬರ್ತೀನಿ ಈ ಇಲ್ಲ ನಿನ್ನ ಅರುಣ್ ಸರ್ಲ ಸರಿ ಇಲ್ಲಾರು ಅಪ್ಪಗೆ ಹೆಂಗಾಂಡು ಓ ಇಂದು ರಿಪೇರಿ ಆವಡ ಇನ್ನು ಓಲಾ ಬೇತೆ ಈತು ಪೂರ ಕಲ್ಪಾದು ಜೋಕ್ಲೇನಿಂದ ಸೇನೆಗೆ ಬುಡ್ನಲಕ ಕಡಪಾದು ಅವ್ರು ಐಕ ಪೂರಕ ವಾತಾವರಣ ಇಜ್ಜಂದೆ ಪೋಂಡ ಅಂಚಾದು ಮೂಡು ಸೇರ್ದಿನ ಅಕ್ಕನಕ್ಕಲು ಭಾರಿ ಆಲೋಚನೆ ಮಲ್ಪೋಡು ಈತೆ ನೇರ ಪಾತೆರ ನಿಕ್ಲೇಗೆ ತರೆಕುಜಾಲು ಪರಂದುನಾಗ ನಿಖಿಲ್ನ ಇಲ್ಲದ ಜೋಕುಲ್ನೊಟ್ಟಿಗೆ ನಿಖಿಲ್ನ ಇಲ್ಲೋಡೇ ಉಪ್ಪೋಡು ಒಂದು ಆಸೆ ಇತ್ತಿಲ್ಲ ಆಸೆ ಇತ್ತಿಲ್ಲ ನಿಖಿಲ್ ದಾದಾಂಡ ಭದ್ರತೆದ ವ್ಯವಸ್ಥೆ ಮಲ್ಪಡೆ ಇಜ್ಜಿ ಸರ್ ಎಂಕಲ್ ಇಂಜಿನಿಯರ್ ಕಲ್ಪಾದು ಏತು ಸಂಬಳ ಗೊತ್ತುಂಡಿರಿಗೆ ಭದ್ರತೆ ಮಲ್ತದ ಅವು ನಿಕ್ಲಿಗೆ ತಿಕ್ಕುನು ಅನಿಸುಂಡೆ ಬ್ಯಾಂಗ್ಳೂರ್ಗೂ ಬೋಪೇರು ಅಮೇರಿಕಾಗೆ ಬೋಪೇರು ಮುಂಬೈಗೆ ಬೋಪೇರು ಸಂತ ಆಗ್ನೆಸ್ ಕಾಲೇಜಿದ ಪ್ರೊಫೆಸರ್ ಯಾನು ಎಂಕಲ್ನ ಅಂಚು ಶಿವಭಾಗದ ಕಡೆಗೆ ಬೆಲೆನ್ಸಿಯದ ಕಡೆಗೆ ಇನ್ನು ನಾನು ಸಮೀಕ್ಷೆ ಎಂಕಲ ಜೋಕುಲು ಮಲ್ತಿನ ಸಮೀಕ್ಷೆ ಪನ್ಪುನಿ ಮ್ಯಾಕ್ಸಿಮಮ್ ಫ್ಲ್ಯಾಟ್ ಉಡುಪುನಿ ಅಜ್ಜ ಅಜ್ಜಿ ಒಂದು ನಾಯಿ ಸರ್ ಇದೆಂಥ ರಿಪೋರ್ಟ್ ಮಾರೈತಿ ಹೀಗೆ ಅಜ್ಜ ಅಜ್ಜಿ ಒಂದು ನಾಯಿ ಮಕ್ಕಳೆಲ್ಲ ಬ್ಯಾಂಗ್ಳೂರಲ್ಲಿ ಅಂತ ಸರ್ ಮತ್ತು ಅವರು ಅಜ್ಜಿ ತೀರಿ ಹೋಗ ಕೂಡ ಅವರಿಗೆ ಬರಲಿಕ್ಕೆ ರಜೆ ಸಿಗಲಿಲ್ಲಂತೆ ನಮ್ಮ ಸ್ಥಿತಿ ಅಂಚಾದು ಪೋಂಡ ಸರಿ ಕಲ್ಪಾದ ಈಗ ನೀನು ದೊಡ್ಡದಾಗಿ ಮಲ್ಲ ಇಬೊಕ್ಕಮ್ಮ ಎಡ್ಡೆ ಕಾಸು ಮಲ್ಪೋಡು ಮಲ್ಲ ಕಾರು ದೆಪ್ಪೋಡು ಮಲ್ಲ ಇಲ್ಲು ಕಟ್ಟೋಡು ಶೋಕುದ ಅಂಗಿ ಪಾಡೋಡು ಅವಳು ತಲಪಾಡಿದ ಬರಿಟ್ಟು ಅವಿನಾಶಿ ಮಂದಿರ ಅಂದು ನಡೆ ಮಲ್ಲ ಡೊನೇಷನ್ ಕೊರೋಡು ಸಾಧ್ಯ ಒಂಜಿ ಬೊಳ್ಳಿದ ಕಿರೀಟ ಕೊರೋಡು ಬೊಕ ವನಸದ ವಯಸ್ಸು ಇಂದು ಮಾತ ಪನ್ಪ ಒಂಜಿ ಪಾತರ ನಮ್ಮ ಮಕ್ಕಳಿತ್ತೆ ಮರತು ಬಿಡ್ತೀನಿ ಮಲ್ಲ ಈ ಬೊಕ್ಕ ಇಂದೇನು ಪೂರ ದೆತ್ತನ್ನು ಬೊಕ್ಕ ಎಂಕ್ಲೇನು ತೂವ ನೋಡು ಇನ್ನೇನು ಪನ್ಪುರಿ ದಿಂಜ ಪೇರೆಂಟ್ಸ್ ಎಂಕ್ಲೇನು ತೂವ ನೋಡೋದು ಮನ್ಮುಜ್ಜಿ ಬಾಲೆ ದಿಕ್ಕಲು ಪಂಡಿನ ಮಾತನ್ನು ಇಷ್ಟೇಡು ಮಲ್ಪುಂಡು ಬ್ಯಾಂಗ್ಳೂರು ಕೊಡು ಮೂಲು ಗತಿದಂತೆ ನೆರೆ ಕರೆತ ರೂಮ್ ದಕ್ಕಲು ಸೇರಿದು ಮರಣದ ವಿಧಿ ಮಲ್ಪುನಿ ದುಂಬು ಬೆಂಗಳೂರು ಹಿಡಿತೀನಿ ಕುಡ್ಲಡಿಂದ ಸುರಾತನು ಸ್ಥಿತಿ ಅಂಚ ಅದು ಪೋಣು ವೃದ್ಧಾಶ್ರಮಡೋ ಇಜ್ಜಿ ನಿಖಿಲ್ನ ಬದುಕದ ಬಯ್ಯ ಏಕಾಂಗಿ ತನಟೋ ಒಂಟಿ ತನಟೋ ಆಯರ ಬಲ್ಲಿಂದಿತ್ತಿನ ಹಿಂಗೆ ಭಾರಿ ಬೇಜಾರಾಪುಂಡು ರಾಜಣ್ಣ ಯಾನು ಸೈಂಟ್ ಆಗ್ನೇಸ್ಡ್ ಪ್ರೊಫೆಸರ್ ಇತ್ತೆ ಎನ್ನ ಪೀಠಡೆ ಕೊಲ್ಲಿನ ಕನ್ನಡದ ಮಾಮಲ್ಲ ಕವಿ ಕಡೆಂಗೋಡ್ಲು ಶಂಕರ ಭಟ್ರು ಆರು ವಿದ್ವಾಂಸರು ಯಾನು ಆರ್ನ ಪಾಠ ನೀನು ಜೋಕ್ಲೆ ಮಲ್ತೊಂದುಲ್ಲೆ ಆರ್ನ ಅಕೇರಿದ ಕಾಲನು ವೃದ್ಧಾಶ್ರಮದಲ್ಲಿ ಜೋಕ್ಲೆ ಗಟ್ಟೆ ಕಲ್ಪಾದರ ಅವೇ ಏನೇನು ಪನ್ಪೆ ಎಡ್ಡೆ ಕಲ್ಪಾದರ ಬೋಡೆದಿಗ್ಲ ಅವೇ ಸ್ಥಿತಿ ಬತ್ತೀನಿ ಪುರ್ಸೋತಿಜ್ಜಿಯೇ ದುಬೈ ಡುಲ್ಲೇರು ಸೌದಿ ಡುಲ್ಲೇರು ಕತಾರ್ ಡುಲ್ಲೇರು ಕುವೈಟ್ ಡುಲ್ಲೇರು ಬಾಕಿ ಧರ್ಮೋಡು ಇಂಚಾತಿಜಿ ಇತ್ತೆ ಆಲೋಚನೆ ಮಲ್ಪೋಡು ನಮ್ಮ ವೃದ್ಧಾಶ್ರಮ ದಯಮಲ್ತದಿ ಮಂದಿರದ ಕೆಲವರು ವೃದ್ಧಾಶ್ರಮದ ಡೆಪೋ ತುಲೆ ಜಾಸ್ತಿ ಉಪ್ಪುನಿ ಹಿಂದುಲು ಬಾಕಿ ರಡ್ಡು ವೃದ್ಧರು ಬುಕೊಂಜಿ ಪಾತ್ರ ಇಂದು ರಾಜಣ್ಣಗೆ ದಿಂಜಗೈತಲ್ಲ ಈ ವಾಟ್ಸಪ್ಪಲ್ಲಿ ದಯವಿಟ್ಟು ಸಹಾಯ ಮಾಡಿ ಇತ್ತೆತ್ತೆ ಬೋಡಿತಿನ ತಂಡರ ಪೂರ ಗ್ರೂಪ್ ಹುಡುಕುವೇರು ಇಂದೆಟ್ಟು ಜಾಸ್ತಿ ಬರಪುನಿ ಏರು ತುಲೆ ಯಾನು ಇತ್ತು ದಿನ ಪ್ರಕಾರ ಒಂಜಿ ಮೂಜಿಪ್ಪು ಮುಸ್ಲಿಂ ಕುಟುಂಬ ಬತ್ತೀನಿ ಸಹಾಯ ಮಾಡಿ ಇಂದು 4 ಉಪ್ಪು ಕ್ರಿಶ್ಚಿಯನ್ ಕುಟುಂಬ ಬೊಕ್ಕ 2 ಜಾಸ್ತಿ ದೇವಸ್ಥಾನ ಉಪ್ಪುನಿ 2 ಜಾಸ್ತಿ ಸಂಪತ್ತು ಉಪ್ಪುನಿ 2 ಜಾಸ್ತಿ ಸಂಘಟನೆ ಉಪ್ಪುನಿ
ಶುಕ್ರವಾರ ಪಳ್ಳಿಗೆ ಸೇರ್ಂಡ ಅಕ್ಲೈಕ್ ಬೋಡಿತಿನ ವ್ಯವಸ್ಥೆ ಮಲ್ಪುಯಿರು ಅತ್ತೆ ಯಾನ್ ತೂತಿನ ಉಳ್ಳಾಳದೆ ವ್ಯವಸ್ಥೆ ಒಂದು ಡಬ್ಬ ಬರ್ಕೊಂಡು ಹೋಟೆಲ್ಡು ಒಂದು ಡಬ್ಬ ದೀತಾರೆ ತೂತಾರೆ ನಮ್ಮ ಕುಟುಂಬದ ತರವಾಡದ ಇಂದುವೆ ಡಬ್ಬ ಇರುತ್ತೇನು ಅತ್ತೆ ಐಟ್ ಪ್ರತಿ ಪೋಯಿನ ಪಾಡ್ಲೆ ಪನ್ಪೇರು ಐಟ್ ದೇವರನ ಸಾಲ ಪರಮ ವಿದ್ಯೆ ಎಂದು ಪಂತೇರೆ ಐನು ಅತ್ತ ಅಂದೆ ಏತೋ ಐತಾರ ಒಂಜಿ ಮದ್ಮದ ವ್ಯವಸ್ಥೆ ಸರಿಯಾಪುಜಿ ಒಂಜಿ ಇಲ್ಲಡು ಸಮಸ್ಯೆ ಉಂಡು ಪಂಡ ವ್ಯವಸ್ಥೆ ಮಲ್ತಿದ್ದಾರೆ ಈಗ ಕೇಂದ್ರ ಆಶ್ಚರ್ಯ ಉಂಡು ಚರ್ಚುಡು ಫಾದರ್ ಪನ್ಪೇರು ಇದು ದೂಷಣತ್ತು ತೂದು ಕಲ್ಪೋಡೈನ ಚರ್ಚುಡು ಫಾದರ್ ಪನ್ಪೇರು ವಾ ಇಲ್ಲದ ಜವನೆ ಪರ್ಪುನ ಅಭ್ಯಾಸ ವಿಪರೀತ ಒಪ್ಪೇನ ಹಾಗೆ ಏರ್ಲ ಪೊಣ್ಣು ಗುರಿಯರ ಬಲ್ಲಿ ಆರ್ಡ್ರು ಇಡೀ ಪರಿಸರಕ್ಕೆ ಜವನ್ಯರು ಪೂರ ಪರ್ಪುನೇನು ಉದ್ದೇಶ ಬರೋಕು ಅದು ಬುಡಿಯರು ನಮ್ಮ ಏತು ಸಿದ್ಧವಲ್ಲ ಪಾದ್ರಿಗೆ ನಿರುವ ನಮ್ಮ ಮಲ್ಲ ಜನಾಪುನಿಯ ಅತ್ತೆ ಅಂಚನೆ ಒಂಜಿ ಆರ್ಡ್ರ್ ಯಾವ ಇಂದೇ ಇಂಚಿನ ಬಂಗಡುಲ್ಲೇರು ವ್ಯವಸ್ಥೆ ಅಂಚ ಅದು ಸೇವಾ ಚಟುವಟಿಕೆ ಅಕ್ಕಲ್ಲ ಆತು ನಮಕ್ ಇನಿ ಮಲ್ಪರ ಆತಿನೇ ಈಗಲಿ ತೆಪನವರು ಧರ್ಮಸ್ಥಳ ಎಂತ ಸರ್ ಎಂತ ಇಂದು ನಮ್ಮ ಉದಾಹರಣೆ ಕೊಡೋದು ನಮ್ಮ ತಪ್ಪವುನತ್ತು ಇಂದು ನಮಕ್ ದಾನೆ ಸಾಧ್ಯ ಆತಿಜಿ ನಮಕ್ ದಾನೆ ಸಾಧ್ಯ ಆತಿಜವು ಇನಿಕಲ ಶಾರದಾ ಕಾಲೇಜಿದ ಬರಿತ ಪರಿಸರ ಉಂಟದು ಬಾತಿರ್ನೆಯನ್ನು ಇನಿಕಲ ನಮ್ಮ ಮ್ಯಾಕ್ಸಿಮಮ್ ಇತ ಮೂರು ಸೇರಿನ ಮ್ಯಾಕ್ಸಿಮಮ್ ಜೋಕುಲು ಬೋಪುನಿ ವಾ ಶಾಲೆಗೆ ಅದು ಅವರ ತಪ್ಪು ದಾಯ ತಪ್ಪು ನಮ್ಮ ಏತು ಶಾಲೆ ಉಂಡು ಶಾಲೆ ಎತ್ತನಲ್ಲ ಏತ್ತು ಪಾಪದ ಕಲೆಗೆ ಮುಟ್ಟಾರ ಹಾಪುಂಡು ಕುಡ್ಲಾಡೋರ ಆಲೋಚನೆ ಉಂಡು ಏತು ನಮ್ಮ ಶಾಲೆಯಲ್ಲಿ ಉಂಡು ಅನಿ ದಾಳಿ ಆನಾಗ ಮಿಲಾಗ್ರಿಸಿ ಚರ್ಚದ ಎದುರು ಇಂಥದ್ದೊಂದು ಪೊಂಜವು ಬಂಡಿನಿಂದನೇ ನೀವು ಅಷ್ಟೆಲ್ಲ ಮಾತಾಡ್ತೀರಲ್ಲ ಅಷ್ಟು ಹುಷಾರದ ನಮ್ಮ ಶಾಲೆಯನ್ನು ಬಹಿಷ್ಕರಿಸಿ ನೋಡೋಣ ದಮ್ಮಿ ಜಣ್ ನಮ್ಮ ಅತ್ತೆ ಪಂಡ ನಮಕ್ ಅವು ಲೆಕ್ಕನತ್ತು ನಾವು ಅವು ಕಟೀಲ್ ದಕ್ಕಲು ಮಲ್ಪೋಡು ಅವು ಮಲ್ಲ ದೇವಸ್ಥಾನ ಮಲ್ಪೋಡು ನಮಕ್ ಅವತ್ತೆ ಯಾಪನ್ ಒಂಜಿ 10 ಜೋಕ್ಲೆನ್ ದತ್ತುದೆ ಪೆರ ಪೂಜೆ ಆ ಪಾಪದ ಸುತ್ತಮುತ್ತ ಪುನ ಒಂಜಿ ರಡ್ಡು ಕುಟುಂಬಕ್ಕೆ ಮದ್ಮೆ ಕರಿಪೆರ ಪೂಜೆ ಆಪುಂಡು ಎಂಕಲು ಒಂಜಿ ಉತ್ಸವಕ್ಕೆ ಖರ್ಚು ಮಲ್ಪುನ ಒಂಜಿ ಭಾಗಂದ ಆಪುಡು ಒಯ್ಕು ಕಲೆಕ್ಷನ್ ಮಲ್ಪುವ ಏತೇತು ಉತ್ಸವ ಯಾನು ಪನ್ಪುನಿ ಶ್ರೀನಿವಾಸ ಕಲ್ಯಾಣ ಮಲ್ಪುನಕ್ಲೆಗೆ ನೆರೆಕರೆತ ಬಾಲ್ಯದ ಕಲ್ಯಾಣನ ನೆನಪುಪ್ಪೋಡು ಉಪ್ಪೋಡು ಇಂಚಿನ ಖರ್ಚು ಇಂಕ ಆತಂಕ ಆಪುಂಡು ಯಾನೈತೆ ವಿರೋಧಿ ಎತ್ತು ಅಂಡ ಈ ಬಗ್ಗೆ ಒಂದು ಎಚ್ಚರ ಬೋಡೇ ಬೋಡು ಇಜ್ಜಿನ ಎಂಕಲಿ ಅಪಲ ಮಂದಿರಡು ಕುಲ್ಲುದು ಪಾತ್ರ ಉಂಡು ನಮ್ಮಡ ದಾಲ ಇಜ್ಜಿ ತಾಕತ್ತುಲೆಜ್ಜಿ ಸಂಪತ್ತುಲೆಜ್ಜಿ ಒಂಜಿ ಇಲ್ಲ ಅದು ಜಾಗ ಎತ್ತಲು ಮಾರರ ದೆತ್ಪೋನೇರೆಲ್ಲ ನಮ್ಮಡ ಜನ ಇಜ್ಜಿ ಅಕ್ಲೆಗೆ ದಾಯೆ ನಮ್ಮಡ ಸಂಪತ್ತು ಉಂಡು ಸಂಪತ್ತು ಕೂಡ ಇಂಚಬಹುದು ಮುಖ್ಯವಾದ ಧಾರ್ಮಿಕವಾದ ವಿನಿಯೋಗ ಮಲ್ಪುನಂಚಿನ ಸಂಪತ್ತದ ಪ್ರಮಾಣನು ನಮ್ಮ ಕಡಿಮೆ ಮಲ್ಪ ಅಂದ ಇತ್ತಿನ ಉತ್ಸವ ಪೂರ ಗೌಜಿ ಮಲ್ಪುಗ ಅಂಡ ಬೊಳ್ಳಿ ಬಂಗಾರದ ವಿಷಯದ ಒಂದು ನಿರ್ಣಯ ಮಲ್ಪೋಡೆ ಬೊಳ್ಳಿ ಇಜ್ಜಿನ ದೇವೇರು ಅಂಚತೊಂಡು ಯಾನು ಯಾಪಲ ಬಂದ್ಬಿಟ್ಟು ಶಾಸ್ತ್ರದ ಪ್ರತಿಮಾಶಾಸ್ತ್ರ ನಿಖಲು ಓದುನ ಪನ್ವಾರು ಯಾಪ ಕಲ್ಲದ ಬಿಂಬದ ಮಿತ್ತು ಬೊಳ್ಳಿನ ಮುಚ್ಚುವರ ಒಂಜಿ ಕಳೆ ಒಂಜಿ ಲೇಯರ್ ಪೋಂಡು ನೇರ ಸಂವಹನದ ನಮಗೆ ಗೊತ್ತೇಜಿಂದು ಪಿರ ಬಂಗಾರ ಮುಚ್ಚಾರ ಒಂಜಿ ಲೇಯರ್ ಪೋಂಡು ನೇರ ಬಿಂಬಗ ಅನುಸಂಧಾನ ಪೂಜಿ ನಮ್ಮ ಬಿಂಬಡು ಗರ್ಭಗುಡಿಟ್ಟು ಸುತ್ತ ಪೂರ ಕಂಡಿದ್ದೀವಂದ್ರೆ ನೇರ ಬಾಕಿಲ್ದ ಇದ್ದೀತಿ ಐತ ನೇರ ಅನುಸಂಧಾನ ಐಕುತ್ತದೆ ಬರಿ ಕುಂತದ ಕೈ ಮುಗಿ ಬಿಡು ಬಂದ್ಪುನಿ ಆ ಪೂಜಿ ಇದು ಗೊತ್ತಿತ್ತದಿಲ್ಲ ಪೊರ್ಲಾವಟ ಹೌದಾ ಹೆಂಗ ಅರ್ಥ ಪೂಜೆ ಅವು ಪೊರ್ಲು ಪಂಡದಾದ ತಿರ್ಲಿಜ್ಜಿ ಪೊರ್ಲು ಮಾತ್ರ ಅಂಚಾದು ಆ ಬಗ್ಗೆ ಒಂದು ಆಸಕ್ತಿ ದಿಯೋನುಗ ಬೊಕ್ಕ ಒಂದು ದಿನ ರಾಜ ಬೆಳ್ಚಪಾಡ್ರು ಇಂಚನವರಲ್ಲೇ ಪುಲೆ ನಿಖಿಲ ಮಂದಿರಗೆ ಆರು ಮಂತಿನ ಸೇವಾ ಚಟುವಟಿಕೆ ಯಾನು ಹೆಂಗೆ ಅನಿಸೊಂದಿತ್ತಿನ ಸನ್ಮಾನದ ತೊನ್ನಾಗ ಅರೆಗೆ ಸಂದೋಡಿತಿನವು ಎಂಕತ್ತು ಎನ್ನದ ಆಲತ್ ಎಂಕಲು ದೇವರನ ಅನುಗ್ರಹ ಕಲ್ತ ಇತ್ತದು ಉಪ್ಪುನಿಂದ ಅದನ್ನು ಎಂಕಲ್ನ ಅಕ್ಷರ ಸೇವೆ ಎಂಕಲ್ಡ ಕೊರಿಯರ್ ಅತ್ತೀಚಿ ಅದು ಅರಡು ಉಂಡುಂದು ಬಂಡಿನತ್ತ 10 ಜನಟದ ಏನು ಒಂಜಿ ಪೊರ್ಲುಡು ಬನ್ಪೆ ಸಾಮಾನ್ಯವಾದ ಅರೆಗೆ ಬೇಜಾರಾವು ಸಾಮಾನ್ಯವಾದ ಒರಿ ವ್ಯಕ್ತಿನ ಕಾಲ ಕರಿನ ಬೊಕ್ಕಾಯನ ಪುದರ್ಡು ಟ್ರಸ್ಟ್ ಆಪುನಿ ಅತ್ತೆ ഒരു വ്യക്തി ജീവൻ തൊപ്പുനകനെ ട്രസ്റ്റ് ನಮ್ಮ ಬಗಡಾದಿತ್ತು ನಾವು ರಾಜ ಬೆಳ್ಚಪಾಡ್ರನ ಬಗ್ಗೆ ಮಾತ್ರ ಅರಗೈಟ್ ಸಂಕೋಚವಾರನ ಪುದರಡೆ ಇನ್ನು ಪೂರ ಕೊರಿಯರ್ ಆಂಡ ಆತನು ಅಕ್ಲೇನು ಗುರುತಿಸೋಡು ಅರೆಡವರ ನೀರು ಎಂಚ ಚಟುವಟಿಕೆ ಮಲ್ಪೋರ ಎಂಚ ನಾಡುವರು ಒಂದು ಐಡಿಯಾ ತೊಂದ್ರೆ ಆಯ್ನ ಆತ ಸೋಷಲಿ ಆದ ಆ್ಯಕ್ಟಿವ್ ಆಂಡ ಈ ಬಾಗಡಿ ಈ ಮಂದಿರತಿನಿಗೆ ಸಾರ್ಥಕ ಇಜ್ಜಿನ ಅವಳು ಖಾಲಿ ಪೂಜೆ ಹಾಕೊಂಡು ಪೊರಿ ಬಜಿಲ್ ತಿಕ್ಕೊಂಡು ಎಡ್ಡ ವನಸ್ಸು ಪುಂಡು ವರ್ಷಗರ ಶಿವರಾತ್ರಿ ಗೌಜಿ ಹಾಕೊಂಡು ಪ್ರೋಗ್ರಾಮ್ಗೆ ಸ್ಟೇಜ್ ತಿಕ್ಕೊಂಡು ಇತ್ತೆ ಇದನ್ನು ಮೀರಿನ ಸಮಾಜ ಗತ್ಯ ಉಪ್ಪುನ ಮೂಲೊಂಜಿ ಬಾಳ ಮಂಡಳಿ ಮಲ್ತದ್ದು ವಾರ ಗೊಂಜಿ ಸಲಾಂಡಲ ಸೇರ್ದು ದೇವಿಪುರತ್ತ 12 ಪಾತ್ರ ಒಂಜಿ ಭಟ್ರನ ಕಡೆ ಪುಡ್ದು ಕೊರ್ಪೇರು ಒಂಜಿ 4 ಶ್ಲೋಕ ಪೈಪಟ್ಟ ಮಲ್ಪೋಲಿ ಶಾರದಾ ವಿದ್ಯಾಲಯದ ಸಂಸ್ಕೃತ ಪ್ರೊಫೆಸರ್ ಉಳ್ಳೇರು ಪೋಲೆ ಅರನ್ನು ಲೆತ್ತನ ಖಂಡಿತ ಬರ್ಪೇರು ನಿಖಿಲ್ ವಿನಂತಿ ಮಂತಂದ ಏತೋ ಸಂಸ್ಕೃತದ ಶ್ಲೋಕದ ಅರ್ಥ ಬನ್ಪೇರು ಶಿವಪುರಾಣ ಬನ್ಪೇರು ಕತೆ ಬನ್ಪೇರು ಏತೋ ಪ್ರೊಫೆಸರ್ ನಕಲ ಪುರಾಣಿಕರಡ ಬಣ್ಣ ಕಡೆ ಪುಡ್ದು ಕೊಡ್ಪೇರು ವಾರ ಗೊಂಜಿ ಟೀಚರ್ ಬರ್ತದೆ 3 ಪಾಠ ಮಂತು ಬಣ್ಣ ಒಂಜಿ 5 ಅನುಕೂಲದ ಭಾರೀ ಶೋಕದ ಭವಿಷ್ಯನ ನಿಖಲ್ ತೂಪರಂಚಾಂಡ
ಎಲ್ಲೇ ಆರಾಮಾಡಿ ಇನಿ ಸೈತನೆಲ್ಲ ಯಾವ ಪನ್ಪುನಾತು ಧೈರ್ಯ ಬರು ಎಲ್ಲ ಭವಿಷ್ಯಕ್ಕೆ ಬಂದರೆ ಕೊಂಚ ಭದ್ರತೆ ಅಂಡು ಮಾರೆ ಭದ್ರತೆ ಬಂಡ ಕ್ಯಾಶ್ ಇಂದ ನಮ್ಮ ಎಣ್ಣದ ಜನ ಕಿಳಿಚಿ ಅಂಚತುಲ್ಲ ಲಾಸ್ಟ್ ಇದು ಬಂಗಾರ ಪುರ ಮಂತದೀಪ ನೇರ ಕೊನಪುಡಿ ಹೊರಾಂಡು ಕೊನೋದು ಈ ಥರ 2ನೇ ಸಲ ಕ್ರೋಢೀಕರಣ ಏರೆಗೂ ಕೊನೆರ ದೀವನ ದೀತೊಂದುಲನ್ನು ಗೊತ್ತಿಚ್ಚಿ ಅಂಚಾದು ಈ ಬಗ್ಗೆ ಒಂದು ಎಚ್ಚರ ದೀಕ ಬೊಕ್ಕ ಶಿವರಾತ್ರಿದು ಉಪನ್ಯಾಸ ಬನ್ನಗೊಂಬೆ ಶಿವರಾತ್ರಿ ಥರ ವಾಯಿನ ಪಾತೇರಿ ಎಂದತ್ತಿಂದ ಔಚಿತ್ಯ ಇತ್ಯದ ಅಗತ್ಯತೆ ಪರ್ಬದ ಗೌಜಿ ನನರೆಲ್ಲ ಪಾತೆರೋಲಿ ಪರ್ಬದ ಬಗ್ಗೆ ನಿಕ್ಲೆ ಐಕೆ ಪ್ರಾರಂಭಡೆ ಪೀಠಿ ಕೆಡೀತು ಪಾತೆರ್ನಿ ಈ ಅಗತ್ಯತೆಯನ್ನು ತೆರಿಪಾಗ ಬೊಕ್ಕ ಅಕೇರಿದ ಒಂಜಿ ಸಲಹೆ ಯಾನು ಮಲ್ತಿನಟ್ಟು ನಿಕ್ಲೆಡು ಧೈರ್ಯ ನೇರಾಪು ನಿಂದು ಯಾನು ಆನಿದ ಉಪನ್ಯಾಸಲ್ಲ ಪಂಡಿನ ನೆನಪು ದಯ ಮಲ್ತದು ಎಂಕಲ್ನ ಖಾಸಗಿ ಕಾರ್ಯಕ್ರಮ ಉಂಡತ್ತೆ ಇಲ್ಲದ ಮದ್ಮೆ ಮದಿರಂಗಿ ಇಲ್ಲೊಕ್ಕೆ ಇದಕ್ಕೆ ನಮ್ಮ ವಿನಿಯೋಗ ಮಲ್ಪುನಿ ಇಟ್ಟು ಒಂಜಿ ಮಂದಿರ ಕಟ್ಟೋಲಿ 10 ಕಾಸು ಮಧ್ಯಾಹ್ನ 40,000 ರಾಜಣ್ಣ ಬಯ್ಯ ಎಂಕನ 1.5 ಲಕ್ಷ ಅಂಚ ಪನ್ಪುನನೇ ಒಂಜಿ ಹೆಗ್ಗಳಿಕೆ ಆಜಿ ಅಟ್ಟಿದ DJ ಅವಂಜಿ ಹೆಗ್ಗಳಿಕೆ ಆಜಿ ಅಟ್ಟಿ ಬೊಕ ನನ್ನ ಎಂಕಲು ಲೈಟ್ ಪಾಡ್ದು ಎಂಕಲು ಓಟೆ ಮುಟ್ಟ ಅಕ್ಕಲು ಪೂರ ಎಂಚಿನೆ ಇಲ್ಲದು ಲೈಕ್ ಹೊರದು ಎಂಕಲು ಫುಲ್ಲು ಓಪನ್ ಬಾರ್ ಗ್ರೌಂಡ್ ಉಡು ಏರೆಗೆ ಒಲ್ಲ ಕುಲ್ಲೋಲಿ ನಮ್ಮ ಹೆಗ್ಗಳಿಕೆ ಈತೆ ಅಕ್ಕಲು ಸುಧಾರದೇರು ತೊಕ್ಕೋಟು ಚರ್ಚಿದ ಬರಿಟ್ಟೆನ್ನ ಇಲ್ಲಿ ಅಕ್ಕಲು ಸುಧಾರದೇರು ಮಸ್ತ್ ಸುಧಾರದೇರು ತೊಕ್ಕೋಟು ಚರ್ಚಿದ ಫಾದರ್ JB ಸಲ್ದಾನ ಪುದರ ಬಂಡದವನ್ಸ ಅವು ಮಾಧ್ಯಮ ಪೋಡ್ ಹೆಡ್ಡೊಂಜಿ ಆರ್ಡ್ರ್ ಕೊರಿಯರ್ ಈ ಪೇರು ಪೂರ ಮೈಪೇರತ್ತೆ ರೋಸ್ ಆ ಪೊರ್ತುಡು ನಿಯಮ ಎಂಚೊಂಡು ಕೆಥೋಲಿಕರ ಅವೇ ನಿಯಮಡ ಅವಡು ತೆತ್ತಿಯಾಕೆರ ಬಲ್ಲಿ ಬಿಯರ್ ಮೈಪೆರ ಬಲ್ಲಿ ಕೆಸರು ನೀರು ಪಾಡ್ರ ಬಲ್ಲಿ ಅಂಬಿ ನೀರು ಪಾಡ್ರ ಬಲ್ಲಿ ಬಾಕಿದ ಅನರ್ಥ ಮಲ್ಪೆರ ಬಲ್ಲಿ ಕ್ರಮ ಎಂಚ ಇನಿಕ್ ಇಡೀ ಎಂಕಲ್ನ ಅಕಲ್ನ ನಿತ್ಯಾದರ್ ವಾರ್ಡ್ ಎಂಕಲ್ನ ಭಾಗ ಅಚ್ಚುಕಟ್ಟಾದ ಪೇರು ಮುಗಿಪೇರು ಅವೇ ಪಾಡ್ದಾನ ಪಂಡದು ಅವೇ ಕ್ರಮಟ್ಟು ನಮ್ಮ ಅಕಲ್ ದಕ್ಕಿನ ನಮ್ಮ ಪೆಜ್ಜೊಂದು ಹೊತ್ತೀನಿ ಕಾಂಡೆ ತಲಪಾಡಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಭಟ್ರು 12 ಪಾತ್ರೆ ಭಟ್ರು ನಾವು ಕೊಲ್ಲೋದು ಕಲಶ ಮೀದು ಬರ್ಪುನಿ ಬೈ ಅವೇ ಮದ್ಮಲ್ಲ ತರಕ್ಕೆ ಬಿಯರ್ ಬೈಪುನಿ ಮನದಲ್ಲಿ ಪೂರ ಹೋಮ ಕೊಲ್ಲೋಡು ಮತ್ತೆ ನಿಗ್ಲೆ ತೆಲಿಪೇರ ಬರು ನಿಗ್ಲೆಗೆ ಎಂಚಿನ ಪಾತೆರೋ ಮರ ದೇವಸ್ಥಾನಡು ಇದು ವಾಸ್ತವ ಸತ್ಯ ಇಂದೇನು ಪೂರ ರಿಪೇರಿ ಮಲ್ಪ ಅಂದೆ ಯಾನು ಮೂರು ದಿಕ್ಸೂಚಿ ಭಾಷಣ ಮಲ್ತದು ದಾಲ ಪ್ರಯೋಜನ ಇಚ್ಚಿ ಯಾನು ಆಶಾವಾದಿ ಭರವಸದ ಮಿತ್ತು ನಂಬಿಕೆ ದೀಪುನೇ ಅಂಚಾದು ಮಲ್ತು ತೋಜವನ್ನುಲ್ಲೆ ಆ ಕಾರಣಗಾತ್ರ ದಯ ಮಲ್ತದು ಮಂದಿರದು ಲೈಜೊಂಜಿ ಒಡಂಬಡಿಕೆ ಮಲ್ಪುಲೆ ನಿಖಿಲ್ ನಮ್ಮ ಇಲ್ಲದ ಲೇಸಾನಗ ಮುಖ್ಯವಾದ ಯಾನ ಪಂಡಿನ ಮೂಜಿ ಲೇಸದ ರಾತ್ರೆ ಈ ಮಂದಿರದ್ದು ಭಜನೆ ಟೀಮು ಲೆಪ್ಪುಲೆ ಐಕೆ ದಾದ ಮಲ್ಪಡು ಗೊತ್ತುಂಡೆ ಯಾನ ಕಡೆ ಪಂಡತೆ ಆ ಬಾಲವೃಂದ ಕೊಂಚ ಕುಣಿತ ಭಜನದ ಟ್ರೈನಿಂಗ್ ಕೊರ್ಲೆ ಏನಡ ಜನ ಯಾನು ಕೊರಪೆ ಬಿಡಿತಿಲ್ಲ ಲೋಯ್ತಣ್ಣ ಟ್ರೈನಿಂಗ್ ಕೊರ್ಲೆ ಹಾಕ್ಲೇನು DJ ನಲಿಪಾಲೆ ನಿಖಿಲ ಭಜನೆ ಉಂಡತ್ತೆ ಆ ಪದ್ಯಗೆ DJ ಮಲ್ಪಲೆ ಇಲ್ಲ ಬಾರಿ ಪೊರ್ಲಾಪುಂಡು ಎಡ್ಡೆ ಪುದರ್ಲಾಪುಂಡು ಎಡ್ಡೆ ಕೀರ್ತಿಲ ಬರ್ಪುಂಡು ದೇವರ್ಲ ಮೆಚ್ಚುವರು DJ ಅತಿನ ಮನದಾನಿ ನಿಖಿಲ ಇಲ್ಲ ಅಂತ ಓಡು ಒಂಜಿ ರಣರಂಗಲ ಒಂಜಿ ಕುಪ್ಪಿ ಮಗರು ದುಪ್ಪುಂಡು ಚೇರ್ ಮಗರು ದುಪ್ಪುಂಡು ಅದೇ ರಾತ್ರಿ ಅದನ್ನು ಆತುಂಡು ಪಂಪುಲ ಕುಪ್ಪುಂಡು ಇನ್ನೇನು ತುಲೆಗೆ ಕುರುಕ್ಷೇತ್ರ ಲಕ್ಕ ಬಾ ಆತು ಪುಣ್ಯ ಉದರ ಈಗ ಕೊರಿಯರ ಪೋಡಿಗ ಪುಣ್ಯಕ್ಕೆ ಆಂಡ ಈ ಭಜನೆ ಮಲ್ತಿನ ಆ ರಾತ್ರಿನೇ ತೂಲೆಗ ಜಾಗೆ ಇಂಚಿನ ಪುಲ್ಸು ದೀಪ ಬೆಳಗುಂಡು ಕಮ್ಮೆನ ಪೊರ್ಲುಡು ಅನಸ ಯಾನು ಪಂಪೆ ನಿಖಿಲ್ ವೆಜ್ ಮಲ್ಪುಲೆ ಲತ್ತು ಭಜನೆ ಮಲ್ತು ನಾನ್ ವೆಜ್ಜೆ ಮಲ್ಪುಲೆ ಏನು ಇನ್ನು ಮಲ್ಪು ಲೈಕ್ ದೂಷಣೆ ಮಲ್ಪುಜ್ ಇಂದು ದಯ ಪನ್ಪರು ಸರ್ ಅಕಸ್ಮಾತ್ ಅದು ದಿಂಜ ಜನ ಐತೆ ತಪ್ಪ ಒಂದಾಯ ಗೊತ್ತುಂಡೆ ಅವು ಭಜನೆ ಮಲ್ತನ ವೆಜ್ಜು ಕೊರಡತ್ತೆ ಸರ್ ನಮ್ಮ ಜವಾನರಿಗೆ ಇಷ್ಟ ಆಪುಜಿ ಆ ನೆಪ ನಾಡು ನನ್ನ ಬುಡ್ಕ ನಾನ್ ವೆಜ್ಜೇ ಕೊರಲೆ ಫುಡ್ ಹುಡುದು ಆಲೆಂದಿಜ್ಜಿ ಮಾಂಸಾಹಾರದ ಬಗ್ಗೆ ನಾನು ಸಮರ್ಥನೆ ಬಾಕ ಕೊರುವೆ ನಾನ್ ವೆಜ್ಜೇ ಕೊರಲೆ ಆಂಡ DJನು ತಪ್ಪಾಲೆ ದಿಂಜ ಜನ ಹಿಂದೂ ಜೋಕರು ಸುರು ಪರೆಯರ ಕಲ್ತೆ ನಿಖಲಿಲ್ಲದ ಮದ್ಮೇಡು ಉದ್ಘಾಟನಾ ಸಮಾರಂಭ ಅವಳು ಸುರಾಯಿ ಇನ್ನೇನು ಮಲ್ತಿಜಿನ ಎಲ್ಲೆ ಇತ್ತೇನ ಸುರಾತ್ ನಮ್ಮೆರ್ಲ ಬಾಲೆಲ್ಲ ಒಂದೇ ಟೇಬಲ್ ಕುಡಿದು ಬರ್ಪುಲಿ ಈಗ ಸಾಕ ಇದು ಸ್ವಲ್ಪ ಹಾಕಿಕೋ ಒಂದು ಅಡೆಮುಟ್ಟ ನಮ್ಮ ಭತ್ತದ ಇಂದು ಒಡೆಮುಟ್ಟ ನಡಪುಂಡ ಗೊತ್ತಿಜ್ಜಿ ಅಂಚಾದು ಈ ಬಗ್ಗೆ ಒಂಜಿ ಕಾಳಜಿ ದೀಕ ಮಾದರಿ ಆಕ ಆಯ್ನಾತ ಸಮಾಜಮುಖಿ ಮಂದಿರ ಪನ್ಪನ ಉದರ್ ಬರಡು ಬರ್ಪಿ ವರ್ಷದ ಶಿವರಾತ್ರಿ ಇಂದೆಡ್ದಲ ಅರ್ಥಪೂರ್ಣ ಅವಡು ಸಾಮಾಜಿಕ ಕಳಕಳಿದಾಂತೆ ದಾಲ ಮಲ್ಪೆರ ಸಾಧ್ಯ ಇಚ್ಚಿ ಎಲ್ಲೆ ಈ ಸುತ್ತಮುತ್ತ ಒಲಾಂಡೆ ಇಲ್ಲದಕ್ಲೆಗೆ ಎನ್ನ ಮಗಳಿಗೆ ತಾಂಡಲ ಪೊದುವೆ ಬೈಜಿ ಪನ್ನಗ ಎನ್ನ ಮಗಕ್ಕೆ ಕಲ್ತದೆ ಮಾರ್ಯಾರ ಬೇಲೆನೆ ಇಜ್ಜಿ ಪನ್ನಗ ಈ ಸಾದಿಡು ಒಂಜಾತ ಸಮಸ್ಯೆ ಅವು ಏರ್ಲ ತೂಪುನಕ್ಲಿಜ್ಜಿ ಪನ್ನಗ ಅವಳ ಅಜ್ಜಿಗೊಂಜಿ ಆ ಲಾಸ್ಟ್ ಜೀವ ಹೋಯ್ತೊಂದಿತ್ತು ಮಾರ ಒಂಜಿ ಏರ್ಲ ಸುಧಾರ್ಪುನಕ್ಲಿಜ್ಜಂಡು ಪನ್ನಗ
ಮೂಲಂಜಿ ಆಂಬುಲೆನ್ಸ್ ವ್ಯವಸ್ಥೆ ಇಜ್ಜಿ ಮರಣಗ್ ಭಜನೆ ಇಜ್ಜಿ ಕಾಟದ ವ್ಯವಸ್ಥೆ ಇಜ್ಜಿ ಪನ್ನಗ ಇಂಚ ಪೂರ ಪನ್ನಗ ಅವಿನಾಶ್ ಮಂದಿರ ದಕ್ಕಲ್ಡಕ್ಕೆ ಅಕ್ಕಲು ವ್ಯವಸ್ಥೆ ಮಲ್ಪುರಿಂದ ಪನ್ನಿಯರ ಊರು ದಕ್ಕಲು ಒತ್ತೊಂಡ ಸಾರ್ಥಕ ಅವೇ ಸುವರ್ಣ ಮಹೋತ್ಸವಗೂ ನಿಜವಾಯಿನ ಸಿದ್ಧತೆ ಅಂಚಿನ ಸುವರ್ಣ ಮಹೋತ್ಸವ ತೂಪುಲ ಕಾವಡ ಬಂಡದು ಈತ ನೆಟ್ಟ ಕಿಬಿಐನ ಮಾತ ಹಿತಮಿತರಿಗೆ ವಂದನೆ ಮಲ್ತೊಂದು ಪಾತೆರನು ಶಿವಾನ್ ಪಂಡ್ ಮಲ್ಪೆ ಸಾಧನೆಗೆ ಆತ ಕ್ಲಾಪ್ ಬೊಟ್ಟಿದ್ದಾರೆ ನಿಖಿಲ್ ಅರ್ನ ಸಾಧನೆಗೆ ಪೂರೆಲ್ಲ ಬಾರಿ ಪೊರ್ಲುಡು ಕ್ಲಾಪ್ ಬೊಟ್ಟಿಯಾರ ಅರುಣ್ ಉಲ್ಲಾಲ್ರೆ ಅಂಚನೆ ನಮ್ಮ ದೇವಸ್ಥಾನದ ಅಧ್ಯಕ್ಷರೇ ಡಾಕ್ಟರ್ ಮೋಹನ್ದಾಸ್ ರೈ ಅಂಚನೆ ನನ್ನ ಆತ್ಮೀಯ ಮಿತ್ರರೆಲ್ಲ ಸಂಘಟನಾತ್ಮಕವಾದ ಎಡ್ಡ ರೀತಿಯ ಕೆಲಸ ಮಲ್ಪನ ಒಟ್ಟಿಗೆ ಗೋವರ್ಧನೋತ್ಸವದ ಅಧ್ಯಕ್ಷರಾದಲ ನಮ್ಮ ನನರಡ್ಡು ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷರಾದಲ ಕೆಲಸ ಮಲ್ಪನಂಚಿನ ಜಗದೀಶ್ ಆಳ್ವೇರು ಕೊಯ್ತಬೇಲೆ ಅಂಚನೆ ನನ್ನ ಆತ್ಮೀಯ ಮಿತ್ರರೆಲ್ಲ ಸಂಘಟನಾತ್ಮಕವಾದ ಈ ಕಡೆ ಸುರೇಶ್ ಆಳ್ವೇರು ಪನ್ಲಕನೆ ಭಾರಿ ಎಡ್ಡ ರೀತಿಯ ಕೆಲಸ ಮಲ್ಪನಂಚಿನ ರಘು ಉಚ್ಚಿಲ್ ಅಂಚನೆ ನಿತ್ಯಾನಂದ ಭಂಡಾರ್ಲು ಅಂಚನೆ ನಯನ ಪಾರ್ಥಸಾರಥಿ ನಮ್ಮ ನವೀನ್ ಆಳ್ವೇರು ಎದುರುಡು ನಾರಾಯಣನ್ನೆಲ್ಲೇರು ರಡ್ಡು ಜನ ನಾರಾಯಣನ್ನೆಲ್ಲೇರು ರಮೇಶನ್ನೆಲ್ಲೇರು ಪ್ರದೀಪನ್ನೆಲ್ಲೇರು ಸುಧಾಕರನ್ನೆಲ್ಲೇರು ಪೂರ ಮಸ್ತ್ ಜನ ವೇದಿಕೆದ ದುಂಬುಲ ಮಸ್ತ್ ಜನ ಉಲ್ಲಾರೆ ಭಾರಿ ಸಂತೋಷ ಆಪುಂಡು ದಯಬಂಡ ಅವಿನಾಶಿ ಭಜನಾ ಮಂದಿರ ಪಂಪುನ ಇಡೀ ಯಾನು ಒಲ್ಪಲ ಕೇನಂದನಂಚಿನ ಭಜನಾ ಮಂದಿರ ನಮ್ಮ ತಲಪಾಡಿಡುಪುನಿ ಆ ತಲಪಾಡಿದ ಆ ಭಜನಾ ಮಂದಿರಡ್ ಸಾಂಸ್ಕೃತಿಕವಾದಲ ಧಾರ್ಮಿಕವಾದಲ ಸಂಸ್ಕಾರಯುತ ಅಂಚಿನ ಕಾರ್ಯಕ್ರಮಲು ಒಲ್ಪಾಣಲ ಈ ಭಾಗಡ್ ಭಾರಿ ಎಡ್ಡ ರೀತಿ ಆಪುನಂಚಿನ ಭಜನಾ ಮಂದಿರ ಇತ್ತು ನಾವು ಅವಿನಾಶಿ ಭಜನಾ ಮಂದಿರ ಅಂತ ಪನ್ಯಾರ ಅತ್ಯಂತ ಸಂತೋಷ ಆಪುನು ಇನ್ನು ಹಿಂಗೆ ಬರ್ನ ಇಡೇ ಬತ್ತನೆಗ್ಲ ಭಾರಿ ಖುಷಿ ಆಪುನು ದಯಬಂಡ ಇನಿ ಬರಡುಂದಾಂಡ ಆ ಕಾಂಕ್ರೀಟ್ ರೋಡ್ ತೂನಾಗ ಸಮಾಧಾನ ಆಂಡು ಇಜ್ಜಿಂದಾಂಡ ಮುಲ್ಪ ಉಂತದ್ದು ಪಾತ್ರೆಲ್ಲ ಎಂಗ್ಲೆಗೆ ಹಕ್ಕಿಜ್ಜಾಂದ ನಂಚಿನ ವಾತಾವರಣ ಇತ್ತು ಇನಿ ಮುಲ್ತುಡ್ದು ಅಡೆ ಮುಟ್ಟ ದೇವಸ್ಥಾನದ ರಸ್ತೆ ಕಾಂಕ್ರೀಟ್ ಆಗಿನ ಒಂಜಿ ಸಂಗತಿಲೇನು ಇಡೀ ಯಾನ ಪನೊಂದಿತ್ತು ಆಪಲ್ಲ ಆ ರಸ್ತೆ ಪಿನಿ ಕಾಂಕ್ರೀಟ್ ಪಿನಿ ಆಯ್ಜಿಂಡ ಆನ ಸೋಮೇಶ್ವರ ಕೋಟೆಕಾರ್ ದಯಬಂಡ ಇಡೀ ಊರದ ಉಳ್ಳಾಲ ಭಾಗದ ಜನಗಳು ಪೂರೆಲ್ಲ ತಲಪಾಡಿ ದೇವಸ್ಥಾನಕ್ಕೆ ಗ್ರಾಮದ ದೇವಸ್ಥಾನಕ್ಕೆ ಬರೋದನ್ನ ಜನಗಳು ಇಜ್ಜೆ ಅಂಚಾದ ಇನಿ ಕಾಂಕ್ರೀಟ್ ಆಯ್ ನಡೆದ ಹತ್ರ ಒಂಜಿ ಧೈರ್ಯೋಡು ಬರ್ತದ ಮುಲ್ಪ ನವೀನರೇ ಅದನ್ನ ಒಳ್ಳೆರು ಸುರೇಶ್ ಆಳ್ವೇರು ಮಾತಿರಲ್ಲ ಆ ಸುರೇಶ್ ಆಳ್ವೇರು ಮೂಲ ಬತ್ತು ಉಂತುನಾಗ ಸುರುಮಲ್ದಿರು ಪಾರವಲ್ಲಿ ಲಾಸ್ಟ್ ಮುಟ್ಟ ಉಂತು ನೋಡು ದಯಬಂಡ ಧೈರ್ಯ ಇತ್ತೆ ಧೈರ್ಯ ಇಜ್ಜಿಂದಾನ ಮುರಾನಿ ಮುಟ್ಟ ಧೈರ್ಯ ಜನ ಸತ್ಯ ಅದ ಯುವರಾಜಿ ಸತ್ಯದ ಪಾತ್ರಜ್ಜಿ ಅಂಚಾದ ಭಾರಿ ಸಂತೋಷಡು ಈ ಕಾರ್ಯಕ್ರಮ ಆಪುನಲ ಒಂಜಿ ರೀತಿದ ನಮ್ಮ ಮಾತಿನ ಸಂತೋಷ ದಯಬಂಡ ನಂಗೆ ನಮ್ಮ ಊರು ಅಭಿವೃದ್ಧಿ ಆವಡು ನಮ್ಮ ಊರದ ಕೆಲಸ ಕಾರ್ಯಲ ಆವಡು ನಮ್ಮ ಭಜನಾ ಮಂದಿರ ಅಡ್ಡ ಆವಡು ನಮ್ಮ ನನೋರ್ಯಡ ನಟ್ಟರೆ ಪಾಯರ ನಂಗೆ ಆತ ಇಷ್ಟ ಇಜ್ಜಿ ನಮ್ಮನೆ ಆಯ್ನ ರೀತಿ ಆವಡು ಒಂದು ಪನ್ಪನ ಒಂಜಿ ಸಂಕಲ್ಪ ಹೋಯ್ತು ನಮ್ಮ ಮಾತಿರನಲ್ಲ ಮನಸ್ಸು ಹುಡುಪುನು ಅತ್ತ ಅಂದ ಎಂಚಿನ ಜೋರಿತ್ತುನಲ್ಲ ಎಂಚಿನ ಕಿರಿಕಿರಿ ಇತ್ತುನಲ್ಲ ನಮ್ಮೊಲ ಈ ನಮ್ಮ ದಾಯ ಮಲ್ಪನು ಬಂಡ ನಮ್ಮ ಹಕ್ಕಡು ಮಲ್ಪುನು ಎರಡೆಲ್ಲ ಮಲ್ಪವಡು ನಮ್ಮಕ್ಕಳು ಕೆಲಸ ಮಲ್ಪೋಡು ಪನ್ಪನ ಕಾರಣಕ್ಕೋಸ್ಕರ ಮಲ್ತಿದ್ದುಪ್ಪಾರು ಇಲ್ಲಿ ಭಾರಿ ಸಂತೋಷಡು ಈ ಕಾರ್ಯಕ್ರಮ ಒಂದು ಪನೇರಂಗೆ ಭಾರಿ ಖುಷಿ ಆಪುಂಡು ನಮ್ಮ ಈ ಬಾಗಡೆ ನಮ್ಮ ಮಸ್ತ್ ಸಂಘಟನೆಲು ಬೇತೆ ರೀತಿಯ ಸಾಂಸ್ಕೃತಿಕವಾಗಿ ನಂಚಿನ ಕಾರ್ಯಕ್ರಮದಲ್ಲಿ ಧಾರ್ಮಿಕ ಕೆಲಸ ಕಾರ್ಯ ನಿರಂತರವಾದ ಮಲ್ತೊಂದು ಬರ್ಪು ನಂಚಿನ ಸಂಗತಿಲೇನು ತೂತ ಇನಿ ಅವಿನಾಶಿ ಈ ಒಂಜಿ ಭಜನಾ ಮಂದಿರ ಈ ದೇವಿನಗರ ಪರಿಸರಡಿ ಈ ಪರಿಸರ ಸುತ್ತಮುತ್ತ ತಲಪಾಡಿದ ಈ ಪರಿಸರಡೆ ಸಾಂಸ್ಕೃತಿಕವಾದ ನಮ್ಮತನನ್ನು ಒರಿಪಾವನ ನಂಚಿನ ಕೆಲಸ ನಿರಂತರವಾದ ಮಲ್ತೊಂದುಂಟು ಇನಿ ನಗರ ಭಜನೆ ಇನಿ ಅರುಣ್ ಅಲ್ಲೇರಿ ಜ್ಞಾನಲ ಬಾಲಕೃಷ್ಣ ಮಂದಿರದ ಎಂಕುಲ್ಲ ಮಲ್ತೊಂದಿಲ್ಲ ಏತಾ ವರ್ಷ ದುಂಬು ನಗರ ಭಜನೆ ಮಲ್ತೊಂದಿತ್ತನ ಉಂತದಿತ್ತೇರು ನಡುಕು ಐನ ಪೂರ ವಾಪಸ್ ನಗರ ಭಜನೆ ವಿಠೋಬದಕ್ಕಲ್ದಲ್ಲ ಉಂತದಿದ್ದಾರೆ ನಿಖಿಲ್ ನಿರಂತರವಾದ ಮಲ್ತೊಂದಿದ್ದಾರೆ ಎಂಕ್ಲಲ್ಪ ಊರುಡು ಶ್ರೀರಾಮ ಮಂದಿರದ ನಗರ ಭಜನೆ ಮಲ್ತೊಂದಿದ್ದಾರೆ ಇತ್ತೆ ಎಂಕುಲ್ಲ ಪ್ರತಿ ಇಲ್ಲಿಲ್ಲಾಗಿ ನಗರ ಭಜನೆ ಮಲ್ಪಂದು ದುಂಬು ಪೋಪನ ಕೆಲಸ ಏನು ಮಲ್ತೊಂದಿಲ್ಲ ಭಜನೆಡ್ದು ಮಾತ್ರ ನಮ್ಮ ಸಂಘಟನೆ ದುಂಬು ಕೊನೆಯರು ಸಾಧ್ಯ ಅಂತ ಪನ್ಪನೆ ನಮ್ಮ ಮಸ್ತತಿ ಕಡೆ ಅರ್ಥ ಮಲ್ತೊಂದ ಇನ್ನಿದಾದಾತನ ಬಂಡ ಜವನೇರು ಒಂಜಿ 4 ಜನ ಸೇರಿ ಪೆಟ್ಟಿಗೆ ದಾದ ಆಲೋಚನೆ ಮಲ್ಪನೆ ಅಂಡ ಒಂಜ ಕಬಡ್ಡಿ ಗೊಬ್ಬಗ ಈಜಿಂದಾನ ಕ್ರಿಕೆಟ್ ಗೊಬ್ಬಗ ಅಂತ ಕಬಡ್ಡಿ ಆಂಡಲ್ಲ ಅವು ಗೊಬ್ಬಂಡ ಈ ಕ್ರಿಕೆಟ್ ಗೊಬ್ಬಂಡ ನಂಗೆ ಕೆಲವು ಸರಿ ನಮ್ಮ ಮರತೊನ್ನ ಪರಿಸ್ಥಿತಿಗೆ ಬರ್ಪ ಅಂಡ ಸ್ವಲ್ಪ 4 ಜನ ಜವನೇರು ಒಟ್ಟಿಗೆ ಆಪೇರು ಅಲ್ಪ ಭಜನೆದ ಕಾರ್ಯಕ್ರಮ ಅಲ್ತಂದ ನಮ್ಮ ಯಥಾ ವರ್ಷ ನಮ್ಮ ಪೀಳಿಗೆಗೆ ಒಂದು ಸಾಂಸ್ಕೃತಿಕವಾದ ಬದುಕುನೆಗೆ ನಮ್ಮ ದುಂಬುದ ಅಡಿಪಾಯ ಪಾಡ್ದು ಕೊರ್ಲಕ್ಕೆ ಆಪನ ಪಂಪನ ಸಂಗತಿಲೇನು ಅರ್ಥ ಮಲ್ತೊಂದು ಈ ಅವಿನಾಶಿ ಭಜನಾ ಮಂದಿರದ್ದು ಯಥಾ ವರ್ಷದಿಂಚ ಹಿರಿಯಕ್ಕಲು ಪಾಡ್ದು ಕೊರ್ನ
ಹೆಜ್ಜೆನೆ ದುಂಬು ಕೊನಪುನಂಚಿನ ಎತ್ತರ ಕೊನಪುನಂಚಿನ ಕೆಲಸ ನಿರಂತರವಾದ ಮಲ್ತೊಂದು ಬೈದಾರೆ. ಇನಿ ಬಾರಿ ಶೋಕದ ಈ ಒಂಜಿ ಕಾರ್ಯಕ್ರಮ ನಾನು ಮಾತ ಮೇಟ್ಲ ತೂಪ್ಯಾನ ಸಭಾ ಕಾರ್ಯಕ್ರಮ ಅನಗ ಪೂರೆಲ್ಲ ಲಕ್ಕದು ಪೋಪೇರು ದಾಯಬಣ್ಣ ಸಭಾ ಕಾರ್ಯಕ್ರಮ ಏರಿಗ್ಲ ಬರ್ಚಿ ಯಾನು ಉಲ್ಲತ್ತ ಪನ್ಪುನ ನಾಟಕ ರಾಜನ್ನ ಇರ್ನ ಶಾರದಾ ಆಡ್ಸದಾಗ ಬಂದಾಗ ಪೂರೆಲ್ಲ ಬತ್ತು ಕುಲ್ವೇರು ಅಣ್ಣ ಮೂಲ ಅವ್ಲು ಹೊರ ಸಿಕ್ತಿಂದಲ್ಲ ಮುಲ್ಪಡ್ದು ಏಲ ಲಕ್ಕದಿಜೇರು ಪೂರೆಲ್ಲ ಬತ್ತು ಕುಲ್ಲುನೇ ಕೆಲಸ ಮಲ್ದೇರು ಅಂಚಾದೆ ನಮ್ಮ ಅತ್ಯಂತ ಪ್ರೀತಿದ ಒಂದು ಸಂಘಟನೆ ಈ ಬಾಗಡೆ ನಮ್ಮನ್ನು ಮಾದರೆಲ್ಲ ಎತ್ತರಗೆ ಸಂಘಟನಾತ್ಮಕವಾದ ಹಿಂದುತ್ವದ ಆಧಾರದ ಮಿತ್ತೆ ಸಂಘಟನೆಯನ್ನು ದುಂಬು ಕೊನಪನಂಚಿನ ಕೆಲಸಲೇನು ಮಲ್ತನಂಚಿನ ಈ ಸಂಘಟನೆದ ಕೆಲಸ 5 ವರ್ಷ 100 ವರ್ಷ ತುಂಬ ಗೆಡ್ಡೆಡ್ಡೆ ಕೆಲಸ ಮಲ್ಪನೇಕ ನಮ್ಮ ಮಾತೆಲ್ಲ ಪ್ರೋತ್ಸಾಹ ಕೊರ್ಕ ಈ ಸಂದರ್ಭದ ಪನೊಂದು ಮಾತೆಗ್ಲ ನಿಕ್ಲು ಸಾಕಾರ ಮಲ್ಪಲೆ ಎಂದು ಪನೊಂದು ನಮ್ಮ ಕಾರ್ಯಕ್ರಮ ಯಶಸ್ವಿ ಆವಡೆಂದು ದೇವರ ಪ್ರಾರ್ಥನೆ ಮಲ್ತದ ಅವಕಾಶ ಹೊಂದಿಸಾದೆ ಎನ್ನ ಪಾತ್ರನಂದವೇ ಜೈ ಹಿಂದ್ ಜೈ ಕರ್ನಾಟಕ. ತಲಪಾಡಿ ದೇವಿಪುರ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಡಾಕ್ಟರ್ ಮೋಹನ್ ದಾಸ್ ರೈ ಗುರ್ಕಾಮದ ಪಾತ್ರ ಪಂಡೇರು ಹಾರೈಸೊಂದುಲ್ಲೆ ಇನ್ನಿತ ಈ ನಮ್ಮ ವೇದಿಕೆ ఒక ಸೇರ್ದಿನ ಮಾತ ಸಾತ್ವಿಕ ಬಂಧುಲೆನ್ ತೂನಗ ಭಾರಿ ಸಂತೋಷ ಆಪುಂಡು. ಇನ್ನಿತ ನಮ್ಮ ವೇದಿಕೆಡ್ ಹಿರಿಯರಾಯಿನ ರಾಜ ಬೆಲ್ಚಾಡ್ ರೆಗ್ ಆರ್ನ ಒಂಜಿ ಸಮಾಜಮುಖಿ ಆಯಿನ ಒಂಜಿ ಚಿಂತನೆಲು ಆರ್ ಮಲ್ಪುನ ಕೆಲಸ ನಂಗೆ ಪೂರ ಒಂಜಿ ದಾರಿದೀಪಾವಡು ನಮ್ಮ ಮಾತೆರ್ಲ ಸಮಾಜಡು ಅರಣ್ಯ ಆರು ಮಲ್ಪುನ ಒಂಜಿ ಅಂಚಿನ ಒಂಜಿ ಮನಸ್ಥಿತಿ ಮಾತೆಗಳ ಬರಡು ಬಂಡದು ಅರೆಗ್ ಇಂಚಿನನೇ ಸಮಾಜಮುಖಿಯಾದ ಮಲ್ಪುನ ಕೆಲಸ ಮಲ್ಪುನ ನನಾತ್ ನೇನು ನಮ್ಮ ಆರಾಧ್ಯ ಮಾತೆ ದುರ್ಗಾ ಪರಮೇಶ್ವರಿಲ ಮಹಾದೇವಿ ದೇವಿರ್ಲ ಬೊಕ್ಕ ಆರ್ನ ಆರಾಧ್ಯ ದೈವಲಾಯಿನ ಅರಸು ದೈವಲ್ಲ ಅರೆಗ್ ನನಾತ್ ಆರೋಗ್ಯ ಭಾಗ್ಯನು ಕೊರಡಂದು ಈ ಸಂದರ್ಭಡ್ಯಾನ ಹಾರೈಸುವೆ. ಅಂಚನೆ ವಾಗ್ಮಿ ಬಾರಿ ಒಂಜಿ ಖುಷಿಯಾಂಡು ನಮ್ಮ ತುಳುನಾಡು ಇಂಚಿನ ಪ್ರತಿಭೆಲಿ ತೂದು ಅಕುಲು ಮಲ್ಪುನ ಒಂಜಿ ಆರ್ನ ಒಂಜಿ ಭಾಷಣ ತೂದು ಇಂಕ ಬಾರಿ ಒಂಜಿ ಖುಷಿಯಾಂಡು ಅರೆನು ನಮ್ಮ ಈ ವೇದಿಕೆ ಇಂಚಿನ ಒಂಜಿ ಪುಣ್ಯದ ದಿನತಾನಿ ನಮ್ಮ ಸನ್ಮಾನ ಮಲ್ತದು ನಮ ಎತ್ತರಗೇರಿಯ ಆರತ್ ನಮ ಎತ್ತರಗೇರಿಯ ಅಂಚಿತ್ ಬೊಕ್ಕ ರಡ್ಡು ವಿಷಯನ ಆರ್ಪಂಡೇರು ಒಂಜಿ ಸಾತ್ವಿಕವಾದ ಶಿವರಾತ್ರಿದ ಮಹತ್ವನು ಪಣೊಂದು ಐತ ಒಟ್ಟಿಗೆ ನಮ್ಮ ಹಿಂದೂ ಸಮಾಜಡು ಇಪ್ಪುನ ಒಂಜಿ ಕುಂದು ಕೊರತೆನು ತೀಕ್ಷ್ಣವಾದ ಪಂಡೆ ರೈಟ್ ನೂದೆಕ್ಕು ನೂದುಲ ಅವು ಸತ್ಯ ಆರ್ ಪಣ್ಣೆಟ್ಟು ದಾಲ ಉಂದಿಜ್ಜಿ ಆಯ್ನ ಆ ಅಂದೇನು ನಮ್ಮ ಪೂರ ಒಂಜಿ ಚಿಂತನೆ ಮಲ್ತೊಂದು ಅವು ದೇವಸ್ಥಾನ ಆವಡು ಮಂದಿರಲು ಆವಡು ಅತ್ತನ ನಮ್ಮ ಮಾತೆರ್ಲ ಆ ಬಗ್ಗೆ ಚಿಂತನೆ ಮಲ್ಪೋಡು ಪಂಡದು ಐಟು ನಮ್ಮ ದೇವಸ್ಥಾನಲ ಆ ಬಗ್ಗೆ ಚಿಂತನೆ ಮಲ್ಪೊಂಡು ಒಂದು ಪನ್ಪುಣ ಒಂಜಿ ನೇನು ಕೊರೊಂದು ಯಾನ ಆರ್ನ ಒಂಜಿ ನೇನು ಬಾರಿ ಸ್ವಾಗತ ಮಲ್ಪೆ ಗೈನಿ ಪ್ರತಿಭಾ ನಮ್ಮನೆ ಈ ಜಾಗದ ಮಾತ ಜೋಕ್ಲೆ ಪ್ರತಿಭಾ ಪುರಸ್ಕಾರ ಮಲ್ತ ಆ ಜೋಕ್ಲೆಗೆ ನನಾತ್ ಎಡ್ಡೆಪ್ಪು ಬರಡು ಬಂಡದು ಬೊಕ್ಕ ನಮ್ಮ ಶಿವರಾತ್ರಿದ ನೆಟ್ಟು ನಮ್ಮ ಹಿಂದೂ ಸಮಾಜಡು ಮಸ್ತ್ ಕುಂದು ಕೊರತೆಲುಂಡು ಐಟ್ ಸದಾಶಿವ ಸಂಸಾರಂದೇ ಪನ್ಪೇರು ಈಶ್ವರನ ಒಂಜಿ ಸಂಸಾರನು ನಮ್ಮ ತೂಂಡ ಅವಲೇ ಉಂಡು ಪೂರ ಎಡ್ಡೆ ಪಡಿಕೆ ವೈರತ್ವ ನಮ್ಮ ಕರೆಕ್ಟ್ ನಮ್ಮ ಒಂಜಿ ಆ ನೆಟ್ಟು ನಮ್ಮ ಹಿರಿಯಾಕುಲು ಎಂಚ ಚಿಂತನೆ ಮಲ್ತದು ನಮ್ಮ ದೇವರನ್ನು ತೂತು ಜೇರಣ ಈಶ್ವರ ದೇ ನಮ್ಮ ತೂತು ಜಾಂಡ ನಮ್ಮ ಪರಿಕಲ್ಪನೆ ಅಂಚ ಈಶ್ವರ ಬಂಡ ಅರೆಗೆ ಒಂಜಿ ನಂದಿ ಉಂಡು ಅರ್ನೊಟ್ಟಿಗೆ ಉಪ್ಪುನ ಪಾರ್ವತಿ ದೇವಿಡ ಸಿಂಹ ಉಂಡು ನಂದಿಗಿಲ ಸಿಂಹಗಳ ಮಹತ್ವ ವೈರತ್ವ ಉಂಡು ಈಶ್ವರನ ದೇವೇಡು ಉಚ್ಚಿ ಉಂಡು ಅಲ್ಪನೆ ಗಣಪತಿಡ ಎಲಿ ಉಂಡು ಷಡ್ಮುಗಡ ನವಿಲುಂಡು ಒಂಜೆ ಕೊಂಜಿ ತುಂಡ ಪೂಜೆ ಆಂಡ ಅಕಲ ಸಂಸಾರಡು ದಾಲ ಒಂಜಿ ಹೆಚ್ಚಿ ಕಮ್ಮಿ ಏಪಲ ಬರ್ಜು ನಮ್ಮ ಅಂಚನೆ ನಮ್ಮ ಹಿಂದೂ ಸಮಾಜಡು ಒಂಚೂರು ಅಂಚಿನ ಹೆಚ್ಚಿ ಕಮ್ಮಿಲಿ ಇತ್ತಂಡ ಈ ಮಾತ ಸರಿ ಮಲ್ತದು ಅಂಚನೆ ಸದಾಶಿವ ಸಂಸಾರದ ಲಗಮ ಇತ್ತದು ನಮ್ಮ ಸನಾತನ ಧರ್ಮ ಒರಿಯಡು ನನಾತ್ ಒರಿಯಡು ಮೂಲಿತ್ತಿನ ಕುಂದು ಕೊರತೆಯಲ್ಲಿ ಪೂರ ಮಾತ ಪೋಡು ಬೊಕ್ಕ ನಮ್ಮನ ಮಾತ ಕಾಪುದು ಇದು ಕಾಪುನ ಅಪ್ಪೆ ಉಲ್ಲಾಲ್ದಿ ನಮ್ಮನ ಮಾತೆರನ್ನ ಕಾಪಾಡು ಬಂಡದು ಕೇಳೊಂದು ಎನ್ನ ರೆಡ್ಡು ಪಾತ್ರನು ಇಡೆ ಮುಗಿಪು. ಮುಡಿಪು ಶ್ರೀಕೃಷ್ಣ ಧ್ಯಾನ ಮಂದಿರದ ಗೋವರ್ಧನೋತ್ಸವ ಸಮಿತಿಯ ಅಧ್ಯಕ್ಷರು ಜಗದೀಶ್ ಆಳ್ವ ನಾರ್ಯಗುತ್ತು, ಕೋಟಿಕಾರ್ ಸೇವಾ ಸಹಕಾರಿ ಸಂಘದ ನಿರ್ದೇಶಕರು ರಘು ಉಚ್ಚಲ್, ಯುವ ಉದ್ಯಮಿ ಸಾಂತ್ಯಮಾರು ಜಾಗ ನಿತ್ಯಾನಂದ ಭಂಡಾರಿ, ತಲಪಾಡಿ ದೇವಿಪುರ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ಶ್ರೀಮತಿ ನಯನಾ ಪಾರ್ಥಸಾರಥಿ, ಶ್ರೀ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದ ಅಧ್ಯಕ್ಷರು ನವೀನ್ ಆಳ್ವ ಇಂಚಿತಿ ಪ್ರಮುಖರು ಲೇಸುಗದ್ದಿಗೆಡಿದ್ದಾರೆ. ಭಜನಾ ಮಂದಿರಡು ಆರಾಧನೆ ಮಲ್ದೊಂದು ಬರ್ತಿಚ್ಚಿತ್ತಿನ ಆ ಮಹಾಶಿವನ ಕಾರ್ಗ್ ಅಡ್ಡಬೋರ್ದು ವೇದಿಕೆಡಿತ್ತಿನ ಗಣ್ಯರೇ ವೇದಿಕೆದ ಎದುರು ಆಸೀನರಾದಿತ್ತಿನ ಸಜ್ಜನ ಬಂಧುಲೆ ಶ್ರದ್ಧೆದ ಅಪ್ಪೆಲ್ಲೆ ಜೋಕುಲೆ ಬಾರಿ ಒಂಜಿ ಅಪರೂಪದ ಭಜನಾ ಮಂದಿರಗೆ ಬೈದೆ ಇಂಚಿನ ಬಂಡ ಈಶ್ವರಗೆ
ಮೂಜಿ ಪೊರ್ತದ ಪೂಜೆ ಇಜ್ಜಿಂಡ ಈಶ್ವರ ಏರಿಗೆಲ ಒಲಿವುಜೆಯನ್ನು ಪನ್ಪನ ಒಂಜಿ ಬಾರಿ ಮಲ್ಲ ಒಂಜಿ ಇಂದು ನಮ್ಮ ಈ ಸಮಾಜಡುಂಡು ಓಲ್ಗೊಂಡಲ ಈಶ್ವರಗೆ ಶಿವಲಿಂಗದ ಮುಖಾಂತರ ತ್ರಿಕಾಲ ಪೂಜೆ ಮಲ್ತದ್ದು ನಮ್ಮ ಆರಾಧನೆ ಮಲ್ತೊಂದುಲ್ಲ ಆಂಡಲ ಯಾನ್ ಈತ್ನೆಡತು ಅಂದಿನ ಒಂಜಿ ಈಶ್ವರನ ಭಜನಾ ಮಂದಿರೋಡು ನಮ್ಮ ಆ ಈಶ್ವರನ ಆರಾಧನೆ ಮಲ್ತೊಂದು ಬೈದ ಅಂದು ಬಂಡ ಈಶ್ವರೇ ಒಯ್ಕಲ ಒಲಿವೆ ಪನ್ಪುನೇಕ್ ಒಂಜಿ ಮಲ್ಲ ಉದಾಹರಣೆ ದಾನೆಂದು ಬಂಡ ಆನಿ ಬೇಡರ ಕಣ್ಣಪ್ಪೆಲ ಇಂದು ಒಂಜಿ ದೃಷ್ಟಿಯಿಂದ ಇದು ಪೂಜೆ ಮಲ್ತನ ಈಶ್ವರ ಏಕ ಅನುಗ್ರಹ ಮಲ್ತದೆ ಅಂಚದು ನಮ್ಮ ಬಾಕಿ ದೈವಜ್ಞರು ಪನ್ಲೆಕ್ಕನೆ ತ್ರಿಕಾಲ ಪೂಜೆಲತ್ತು ನಮ್ಮ ಭಕ್ತಿಡು ಭಜನೆ ಮಲ್ತಂಡಲ ಐಕ್ ಆ ಪರಶಿವನಕ್ಕೆ ಒಲಿವೆ ಪನ್ಪನಕ್ಕೆ ಮೂಲಿತ್ತಿನ ಈ ಸಂಘ ಸಂಸ್ಥೆದ ಮಾತ ಜವನೇರಿನ ತೂನಗ ಎಂಗೆ ನಿಜವಾದಂಡಲ ಎನ್ನ ಮನಸ್ಸಿಡು ಬಾರಿ ಮಲ್ಲ ಒಂಜಿ ನೆತ್ತ ಬಗ್ಗೆ ಬಾರಿ ಮಲ್ಲ ಭಕ್ತಿ ಪುಟ್ಟುಂಡು ಎಂಜಿನ ಬಂಡ ಈತ ಶೋಕದ ಒಂಜಿ ಜವನೇರ್ನ ತಂಡ ಬೋಡುಂದಂಡ ಐತ ಪಿರೋ ಬಾರಿ ಪರಿಶ್ರಮ ಪುಂಡು ನಮ್ಮ ಹೂವೆ ಒಂಜಿ ಭಜನಾ ಮಂದಿರ ಅದು ಪಡು ಒಂಜಿ ಸಂಘ ಸಂಸ್ಥೆ ಇಂಚಿನ ನೆಪ್ಪಡು ನಮ್ಮ ಒಂಜಿ 2 ವರ್ಷ ಬಾರಿ ಗೌಜಿಡು ಏನು ಬಾರಿ ವಿಜೃಂಭಣೆ ಮಲ್ಪ 2-3 ವರ್ಷ ಕರೆದು ಹೋನಾಗ ನಮ್ಮಲ್ಲ ಇಡೀ ಕೆಲವು ಪರ್ಸನಲ್ ಪ್ರಾಬ್ಲಮ್ ವೈಯಕ್ತಿಕ ವಿಚಾರಡು ಒರಿಯಕೊರಿಯನೆ ತೂವಂದೆ ಒರಿಯಂತುಂಡ ಒರಿಯಗ ಒಂದೆ ನಮ್ಮ ಭಜನಾ ಮಂದಿರ ಅದಪ್ಪು ಸಂಘ ಸಂಸ್ಥೆಲಾದಪ್ಪು ಎತ್ತ ಸಂಘ ಸಂಸ್ಥೆಗಳು ನಶಿಸೋದು ಬೋತುನ ಈ ಸಮಯಡ್ಲ ಇಂಚಿನ ಸಮಯಡ್ಲ ನಿಗಳು ಮಾತಿರ್ಲ ಸೇರ್ದು ಬಾರಿ ಪೊರ್ಲುದ ಒಂಜಿ ಭಜನಾ ಮಂದಿರ ಮಾತಿರ್ಲ ಒಂಜಪ್ಪನ ಜೋಕುಲು ಬಂಡದು ಜಾತಿ ಮತ ಭೇದ ಇಜ್ಜಂದೆ ಪ್ರತಿಯೊರಿಯಲ ಈ ಒಂಜಿ ಈಶ್ವರನ ಸನ್ನಿಧಿ ಬರ್ತದೆ ಭಜನಾ ಸೇವೆಯನ್ನು ಮಲ್ತೊಂದುಲ್ಲರು ನಿಕಲು ಮಲ್ಪನಂಚಿತನ ಈ ಸೇವೆ ಆ ಈಶ್ವರ ದೇವರಿಗೆ ಎಡ್ಡೆ ದುವಾದು ನಮ್ಮ ಎನ್ನ ಮಲ್ಲ ಒಂಜಿ ಇನಿತಂದು ಇಂಜಿನ ಬಂಡ ನಿಜವಾದ ರಾಜ ಬೆಳ್ಚಪಾಡರೇನು ಯಾನು ಇನಿಮುಟ್ಟ ಪ್ರತ್ಯಕ್ಷವಾದ ತೂತುಜಿ ಇನಿತ ದಿನೊಟ್ಟು ಯಾನು 2ನೇ ಸರ್ತಿ ಯಾರನ್ನ ಇಂಕ ದರ್ಶನ ಒಂದುಂಡು ನಿಜವಾದಂಡ ಈ ಕಾಗಜಿನ ಓದುದಿಜ್ಜಾಂಡು ಕಾಡೆದ ಎಂಕಲ್ನ ಬ್ರಹ್ಮಕಲಶೋತ್ಸವದ ಆಮಂತ್ರಣ ಪತ್ರಿಕೆದ ಬಿಡುಗಡೆ ರಾಜ ಬೆಳ್ಚಪಾಡರೇನು ಯಾನು ಪ್ರತ್ಯಕ್ಷ ದರ್ಶನ ಮಲ್ತನೆ 2ನೇ ಸರ್ತಿ ಆರ್ನ ದರ್ಶನ ಹೊಡಂದಾಂಡ ಎಂಕಲ್ನಲ್ಲ ನೆಕ್ಕೆ ಯಾರನಲ್ಲ ಒಂಜಿ ಕ್ಷೇತ್ರಕ್ಕೆ ಇಂಚಿನ ಒಂಜಿ ಅವಿನಾಭಾವ ಸಂಬಂಧ ಉಂಡುಂದು ಎನ್ನೊಂಜಿ ಮನಸ್ಸುಡು ಆವೊಂದುಂಡು ಎಂಗ್ಲ ನಾರೇ ಗೊತ್ತದ ಕಣಂತೂರು ಕ್ಷೇತ್ರ ಅದಪ್ಪು ಐಕ್ಯಲ ಉದ್ಯಾವರೋಗಲ ಇಂಚಿನಾಡಲೊಂಜಿ ಸಂಬಂಧ ಉಂಡು ಈ ತೋರ್ಸೋಡಿ ಶುರುವಾದರೆ ನೀನು ದಿನದ 2ನೇ ಸರ್ತಿ ಒಂದಿಲ್ಲ ಸಾಕ್ಷಾತ್ ಆ ಉದ್ಯಾವರದ ದೈವಲೆಯನ್ನು ತೂಯಿನ ಒಂಜಿ ಭಾವನೆ ನಂಕಾರಿನ ತೂನಾಗ ಬರ್ಪುಣೊಂದು ಬಣ್ಣಿರ ಹಿಂಗೆ ಬಾರಿ ಖುಷಿ ಅವನು ನಾನು ಕಾಂಡೆನೆ ಬಂಡೆ ಒಂಜಿ ಕ್ಷೇತ್ರದ ಒವ್ವೇ ಒಂಜಿ ಕಾರ್ಣಿಕ ಬರಡುಂದಂಡ ಆಯ್ತಾ ಕೆಲಸ ನಿರ್ವಹಣೆ ಮಲ್ಪನ ಪಾತ್ರೆಲು ಎಂಚ ಉಲ್ಲೇರಿಂದ ಪನ್ಪುನ ಮಲ್ಲ ಅಂದು ಎಂಜಿನ ಅಂದು ಬಂಡ ಆ ಕ್ಷೇತ್ರ ಉದ್ಧಾರ ಅವಡಂಡ ಆಯ್ತಾ ಪಾತ್ರೆಲು ಸಮಗ್ರವಾದ ಕಾರ್ಯವನ್ನು ನಿರ್ವಹಣೆ ಮಲ್ತನ ಮಾತ್ರ ಆ ಕ್ಷೇತ್ರಗೂ ಪುದರ್ ಬಡ್ಬುಂದು ಪನ್ಪುನೆ ಕೊಂಚ ಮಲ್ಲ ಉದಾಹರಣೆ ಎಂಜಿನ ಅಂದು ಬಂಡ ನಮ್ಮ ರಾಜ ಬಿಲ್ಚಾಡರಿನ ಬಂಡ್ರೆ ಹಿಂಗೆ ಬಾರಿ ಖುಷಿ ಆಪುಂಡು ಅಂಜಿನ ಮಹಾನ್ ವ್ಯಕ್ತಿನ ಇನಿ ಸಭೆಗೆ ನಿಕಲ್ ನೆತಂಬತ್ತದು ಇನಿ ದೀಪ ಬೆಳಗದರು ಖಂಡಿತ ನಮ್ಮ ಈ ಒಂಜಿ ಸಂಘ ಭಜನಾ ಮಂದಿರ ಇಡೀ ನಮ್ಮ ಮಾತ ಮಂದಿರಗಳ ಒಂಜಿ ಆದರ್ಶ ಪ್ರಾಯವಾದ ನಮ್ಮ ಲೈಡ್ ಜಾತಿ ಮತ ಭೇದ ಇಜ್ಜಂದೆ ನಮ್ಮ ಮಾತೆರ್ಲ ಒಂಜಪ್ಪನ ಜೋಕುಲು ನಮ್ಮ ಇಲ್ಲಲ್ಲ ಆರಾಧನೆ ಮಲ್ಪನು ನಮ್ಮ ಈಶ್ವರ ದೇವರು ಬಣ್ಣ ದೃಷ್ಟಿಡು ಮಾತೆರ್ಲ ನಿಗಲು ಆರಾಧನೆ ಮಲ್ತಂದು ಬಲೆ ಬಣ್ಣ ಒಂಜಿ ಇನ್ನೇನೊಂದು ಮಲ್ತದೆ ನಮ್ಮ ಸಮಾಜದ ಪಾಪದಾಗ್ಲಿಗೆ ಅತ್ತಂಡ ನಿರ್ಗತಿಗೆರೆಗೆ ಒಂಜಿ ಅಕ್ಲ ಕುಟುಂಬಗೂ ಮಲ್ಲ ಮಟ್ಟದ ಸಹಾಯ ಮಲ್ಪನಂಜಿನ ಮಲ್ಲ ಮನಸ್ಸು ನಿಕ್ಲಿಗ ಆ ದೇವರ ಕೊರಡ ಬಂಡದಿ ಆನೆ ನಿಖಿಲ್ದ ವಿನಂತಿ ಮಲ್ತೊಂದು ಆ ದೇವರಿಗೆ ಕೈ ಮುಗಿದು ಎನ್ನ 2 ಪಾತ್ರವನ್ನು ಮುಕ್ತಾಯ ಮಲ್ಪ ಜೈ ಶ್ರೀರಾಮ್. ಪ್ರೀತಿಗೆ ಪಾತ್ರರಾದ ಧಾರ್ಮಿಕ ಕಾರ್ಯಕ್ರಮ ಮಲ್ತಿನೆಟ್ಟು ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಒರಿಪುನ ಕೆಲಸ ನಿಕ್ಲೆಡ್ದ ಆತಂದು ನಾನಾ ತೆಡ್ಡೆ ಕೆಲಸ ಮಲ್ಪರೆ ಆ ದೇವರ ನಿಕ್ಲಿಗೆ ಶಕ್ತಿ ಕೊರಡು ಆ ದೇವರ ಪ್ರಾರ್ಥನೆ ಮಂತೊಂದಿಲ್ಲ ಎಂಕ್ ಈ ಕಾರ್ಯಕ್ರಮ ಲೆತ್ತದ 2 ಪಾತ್ರೆ ಅವಕಾಶ ಮಲ್ತುಕೊರ್ನ ಪೂರ್ವಗಳು ಸಲ್ಮಾನ್ ಸಂದ ಒಂದು ಎನ್ನ ಪಾತ್ರ ಮುಗಿವೆ. ಜೈ ಹಿಂದ್ ಜೈ ಕನ್ನಡ. ಈ ಪೊರ್ತು ಡಾಕ್ಟರ್ ಅರುಣ್ ಉಳ್ಳಾಲ್ರೆಗ್ ಗೌರವ ಮಾನಾದಿಗೆನ್ ಮಲ್ತೆರ್. ಕ್ರೀಡೆಡು ಸಾಧನೆ ಮಲ್ತಿನ ಸ್ಥಳೀಯ ಪ್ರತಿಭೆಲು ಪೂರ್ವಿ ಎನ್, ನಿತೇಶ್, ವೈಷ್ಣವಿ ಎನ್ ಆಳ್ವ, ಮನಸ್ವಿ ಗಟ್ಟಿ, ದೀಕ್ಷಾ ಬಿ ಆಳ್ವ, ಶ್ರೇಯಸ್ ಶೆಟ್ಟಿ ಇಂಚಿತ್ತಿ ಪ್ರಮುಖರಿಗೆ
ಅಭಿನಂದನೆ ಮಲ್ತೇರು. ರಾಜ್ಯ ಮಟ್ಟದ ಫುಟ್ಬಾಲ್ ಪ್ರತಿಭೆಯಾಗಿದ್ದು ತಾಲೂಕು ಮಟ್ಟದಲ್ಲಿ ಪ್ರಥಮ, ಜಿಲ್ಲಾ ಮಟ್ಟದಲ್ಲಿ ಪ್ರಥಮ, ಮೈಸೂರು ವಿಭಾಗ ಮಟ್ಟದಲ್ಲಿ ಪ್ರಥಮ ಮತ್ತು ಶಿವಮೊಗ್ಗದಲ್ಲಿ ನಡೆದ ರಾಜ್ಯ ಮಟ್ಟದಲ್ಲಿ ದ್ವಿತೀಯ ಸ್ಥಾನ ಪಡೆದಿರುವ ಈಕೆ ತಂಡದ ಲೆಫ್ಟ್ ಫಾರ್ವರ್ಡ್ ಆಟಗಾರ್ತಿಯಾಗಿದ್ದಾಳೆ. ಉತ್ತಮ ಆಟಗಾರ್ತಿಯಾಗಿರುವ ಈಕೆ ಹಲವಾರು ತಾಲೂಕು, ಜಿಲ್ಲಾ ಮಟ್ಟ ಸಂಗೀತ ಇದರಲ್ಲಿ ಕೂಡ ತನ್ನ ಪ್ರತಿಭೆಯನ್ನ ಬೆಳಗಿರುವ ಪ್ರತಿಭೆ ಪೂರ್ವಿ ಎನ್. ಅದೇ ರೀತಿ ನಿತೇಶ್, ಮಾಲತಿ ಮತ್ತು ಸುರೇಶ್ ದಂಪತಿಗಳ ಪುತ್ರನಾಗಿರುವ ನಿತೇಶ್ ಇವರು ಉಚ್ಚಿಲ ಬೋವಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಸೋಮೇಶ್ವರ ಉಚ್ಚಿಲ ಇಲ್ಲಿಯ 8ನೇ ತರಗತಿಯಲ್ಲಿ ಕಲಿಯುತ್ತಿದ್ದು ಹಾಕಿ ಕ್ರೀಡೆಯಲ್ಲಿ ರಾಜ್ಯ ಮಟ್ಟದ ಪ್ರತಿಭೆಯಾಗಿದ್ದು ದಸರಾ ಹಾಕಿ ಪಂದ್ಯಾಟದಲ್ಲಿ ಉತ್ತಮ ಪ್ರದರ್ಶನ ನೀಡುತ್ತಾನೆ. ಅದಲ್ಲದೆ ಸಂಗೀತದ ಉತ್ತಮ ಪ್ರತಿಭೆ. ಅದೇ ರೀತಿ ವೈಷ್ಣವಿ ಎನ್ ಆಳ್ವ ಇವರು ನವೀನ್ ಆಳ್ವ ಮತ್ತು ಲತಾ ದಂಪತಿಯ ಪುತ್ರಿಯಾಗಿದ್ದು ಉಚ್ಚಿಲ ಬೋವಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಸೋಮೇಶ್ವರ ಉಚ್ಚಿಲ ಇಲ್ಲಿಯ 8ನೇ ತರಗತಿಯಲ್ಲಿ ಕಲಿಯುತ್ತಿದ್ದು ಹಾಕಿ ಮತ್ತು ಫುಟ್ಬಾಲ್ ತಂಡದಲ್ಲಿ ರೈಟ್ ಫಾರ್ವರ್ಡ್ ಆಟಗಾರ್ತಿಯಾಗಿರುವ ಇವಳು ಮಂಗಳೂರಿನ ಕೇಂದ್ರ ಮೈದಾನದಲ್ಲಿ ನಡೆದ ಜಿಲ್ಲಾ ಮಟ್ಟದ ಇಂಡಿಪೆಂಡೆನ್ಸ್ ಡೇ ಕಪ್ ಫುಟ್ಬಾಲ್ ಟೂರ್ನಮೆಂಟ್ನಲ್ಲಿ ದ್ವಿತೀಯ ಸ್ಥಾನ ಪಡೆದಿರುತ್ತಾಳೆ. ಹಾಕಿ ಮತ್ತು ಫುಟ್ಬಾಲ್ನಲ್ಲಿ ಅನೇಕ ತಾಲೂಕು ಮತ್ತು ಜಿಲ್ಲಾ ಮಟ್ಟದ ಸ್ಪರ್ಧೆ ಹಾಗೂ ಜಿಲ್ಲಾ ಮಟ್ಟದ ದಸರಾ ಹಾಕಿ ಪಂದ್ಯದಲ್ಲಿ ಪ್ರಶಸ್ತಿಗಳನ್ನು ತಮ್ಮದಾಗಿಸಿಕೊಂಡಿದ್ದಾರೆ. ಅದೇ ರೀತಿ ಮನಸ್ವಿ ಗಟ್ಟಿ ಇವರು ಚೇತನ್ ಗಟ್ಟಿ ಮತ್ತು ಮಮತಾ ದಂಪತಿಯ ಪುತ್ರಿಯಾಗಿದ್ದು ಉಚ್ಚಿಲ ಬೋವಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಸೋಮೇಶ್ವರ ಉಚ್ಚಿಲ ಇಲ್ಲಿ 8ನೇ ತರಗತಿಯಲ್ಲಿ ಕಲಿಯುತ್ತಿದ್ದು ಹಾಕಿ ಮತ್ತು ಫುಟ್ಬಾಲ್ ತಂಡದಲ್ಲಿ ರೈಟ್ ಫಾರ್ವರ್ಡ್ ಆಟಗಾರ್ತಿಯಾಗಿರುವ ಇವಳು ಮಂಗಳೂರಿನ ಕೇಂದ್ರ ಮೈದಾನದಲ್ಲಿ ನಡೆದ ಜಿಲ್ಲಾ ಮಟ್ಟದ ಇಂಡಿಪೆಂಡೆನ್ಸ್ ಡೇ ಕಪ್ ಫುಟ್ಬಾಲ್ ಟೂರ್ನಮೆಂಟ್ ನಲ್ಲಿ ದ್ವಿತೀಯ ಸ್ಥಾನ ಪಡೆದಿರುತ್ತಾಳೆ. ಹಾಕಿ ಮತ್ತು ಫುಟ್ಬಾಲ್ನಲ್ಲಿ ಅನೇಕ ತಾಲೂಕು ಮತ್ತು ಜಿಲ್ಲಾ ಮಟ್ಟದ ಸ್ಪರ್ಧೆ ಹಾಗೂ ಜಿಲ್ಲಾ ಮಟ್ಟದ ದಸರಾ ಹಾಕಿ ಪಂದ್ಯಾಟದಲ್ಲಿ ಪ್ರಶಸ್ತಿಗಳನ್ನು ತಮ್ಮದಾಗಿಸಿಕೊಂಡಿದ್ದಾರೆ. ಮುಂದೆ ವೀಕ್ಷಾ ಬಿ ಆಳ್ವ ಇವರು ಬಾಲಕೃಷ್ಣ ಮತ್ತು ಸವಿತಾ ದಂಪತಿಯ ಪುತ್ರಿಯಾಗಿದ್ದು ಉಚ್ಚಿಲ ಬೋವಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಸೋಮೇಶ್ವರ ಉಚ್ಚಿಲ ಇಲ್ಲಿಯ 8ನೇ ತರಗತಿಯ ವಿದ್ಯಾರ್ಥಿನಿಯಾಗಿದ್ದಾರೆ. ಹಾಕಿ ಮತ್ತು ಫುಟ್ಬಾಲ್ ತಂಡದಲ್ಲಿ ಮಿಡ್ಫೀಲ್ಡ್ ಆಟಗಾರ್ತಿಯಾಗಿರುವ ಇವರು ಮಂಗಳೂರಿನ ಕೇಂದ್ರ ಮೈದಾನದಲ್ಲಿ ನಡೆದ ಜಿಲ್ಲಾ ಮಟ್ಟದ ಇಂಡಿಪೆಂಡೆನ್ಸ್ ಡೇ ಕಪ್ ಟೂರ್ನಮೆಂಟ್ನಲ್ಲಿ ದ್ವಿತೀಯ ಸ್ಥಾನವನ್ನು ಪಡೆದಿರುತ್ತಾರೆ. ಹಾಕಿ ಮತ್ತು ಫುಟ್ಬಾಲ್ನಲ್ಲಿ ಅನೇಕ ತಾಲೂಕು ಮತ್ತು ಜಿಲ್ಲಾ ಮಟ್ಟದ ಸ್ಪರ್ಧೆ ಹಾಗೂ ಜಿಲ್ಲಾ ಮಟ್ಟದ ದಸರಾ ಹಾಕಿ ಪಂದ್ಯಾಟದಲ್ಲಿ ಪ್ರಶಸ್ತಿಗಳನ್ನು ತಮ್ಮದಾಗಿಸಿಕೊಂಡಿದ್ದಾರೆ. ಮುಂದಕ್ಕೆ ಶ್ರೇಯಸ್ ಶೆಟ್ಟಿ ಉಚ್ಚಿಲ ಬೋವಿ ಆಂಗ್ಲ ಮಾಧ್ಯಮ ಶಾಲೆ ಸೋಮೇಶ್ವರ ಉಚ್ಚಿಲ ಇಲ್ಲಿನ 9ನೇ ತರಗತಿಯ ವಿದ್ಯಾರ್ಥಿಯಾಗಿರುತ್ತಾರೆ. ಇವರು 100 ಮೀಟರ್ 200 ಮೀಟರ್ ಓಟ ಸ್ಪರ್ಧೆಯಲ್ಲಿ ರಾಜ್ಯ ಮಟ್ಟದ ಪ್ರತಿಭೆಯಾಗಿದ್ದು 2022ರ ಮೇ ಬೆಂಗಳೂರಿನಲ್ಲಿ ಕಂಠೀರವ ಕ್ರೀಡಾಂಗಣದಲ್ಲಿ ನಡೆದ ರಾಜ್ಯ ಮಟ್ಟದ ಮಿನಿ ಒಲಿಂಪಿಕ್ಸ್ ಗೇಮ್ಸ್ನಲ್ಲಿ 200 ಮೀಟರ್ ಮತ್ತು 100 ಮೀಟರ್ ಓಟ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿರುತ್ತಾರೆ. 2022 ಸೆಪ್ಟೆಂಬರ್ ತಿಂಗಳಿನಲ್ಲಿ ಬೆಂಗಳೂರಿನಲ್ಲಿ ನಡೆದ ಸ್ಟೇಟ್ ಜೂನಿಯರ್ ಅಥ್ಲೆಟಿಕ್ ಚಾಂಪಿಯನ್ಶಿಪ್ನಲ್ಲಿ 100 ಮೀಟರ್ ಮತ್ತು 200 ಮೀಟರ್ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿ ಉತ್ತಮ ಪ್ರದರ್ಶನವನ್ನು ನೀಡಿರುತ್ತಾರೆ. ಉತ್ತಮ ಹ್ಯಾಂಡ್ಬಾಲ್ ಆಟಗಾರನಾಗಿದ್ದು ತಾಲೂಕು ಮತ್ತು ಜಿಲ್ಲಾ ಮಟ್ಟದ ಹ್ಯಾಂಡ್ಬಾಲ್ ಪಂದ್ಯಾಟಗಳಲ್ಲಿ ಉತ್ತಮ ಪ್ರದರ್ಶನವನ್ನು ನೀಡಿ ತಂಡದ ಗೆಲುವಿಗೆ ಪಾತ್ರನಾಗಿರುತ್ತಾನೆ. ಕೇವಲ ಆಟೋಟ ಸ್ಪರ್ಧೆಯಲ್ಲಿ ಮಾತ್ರವಲ್ಲದೆ ಕಲಿಕೆಯಲ್ಲಿಯೂ ಕೂಡ ಮುಂಚೂಣಿಯಲ್ಲಿದ್ದು ಉತ್ಸಾಹ ಹಾಗೂ ಶಿಸ್ತಿನ ವಿದ್ಯಾರ್ಥಿಯಾಗಿದ್ದು ಶಾಲೆಯ ಉಪನಾಯಕನಾಗಿರುತ್ತಾನೆ. ಈ ಎಲ್ಲ ವಿದ್ಯಾರ್ಥಿಗಳು ಕೂಡ ದೈಹಿಕ ಶಿಕ್ಷಕರಾದ ಸಂದೀಪ್ ರಾಜ್ ಮಾಡೂರು ಇವರ ಮಾರ್ಗದರ್ಶನದಲ್ಲಿ ತರಬೇತಿಯನ್ನ ಪಡೆದಿರುತ್ತಾರೆ. ಇವರ ಮುಂದಿನ ಕ್ರೀಡಾ ಜೀವನವು ಇನ್ನಷ್ಟು ಯಶಸ್ವಿಯಾಗಲಿ ಎಂದು ಆರಾಧ್ಯ ಮಾತೆ ದುರ್ಗಾ ಪರಮೇಶ್ವರಿ ಮತ್ತು ಆರಾಧ್ಯ ದೇವರಾದಂತಹ ಮಹಾದೇವನಲ್ಲಿ ಪ್ರಾರ್ಥಿಸ್ತಾ ಇದ್ದೇವೆ. ಇನ್ನಿತ ಪ್ರದೇಶಡು ಪ್ರತಿಫಲ ಇತ್ತು ನಂಡ ಎಂಕಲ ಆವಂಜಿ ಪ್ರಯತ್ನಗೂ ಅಕಲ ತಿಕ್ಕಿ ನನ್ನ ದುಂಬದ ಆವಂಜಿ ಸಮಯಡು ಅಕಲೇನೆ ಗೌರವ ಮನ್ಪಿಂಚಿತನ ಭರವಸೆಯನ್ನು ಕೊರಂದು ಈ ಒಂಜಿ ವೇದಿಕೆಡೆ ಆಶೀರ್ವಾದಿತ್ತನ ಮಾತಾ ಪ್ರತಿಭೆಗಳ ವೇದಿಕೆ ಅಡಿತನ ಗಣ್ಯಾತಿ ಗಣ್ಯರೇ ಶಾಲೆ ಅಂಚನೆ ಸ್ಮರಣಿಕೆದ ಗೌರವ ಮಲ್ದೊಂದು ಅಕಲಿಗೆ ನನಾತೆ ಪ್ರೋತ್ಸಾಹ ಅಕಲ ಜೀವನ ಮನ್ಪಡು ದೇಶ ವಿದೇಶಗಳು ಆ ಒಂಜಿ ಪ್ರತಿಭೆಯನ್ನು ತೋಜವಾಡೆ ಈ ಒಂಜಿ ದೇಶದ ಸತ್ಪ್ರಜೆಯಾದೆ ಮಕ್ಕಳು ಬಾಳಡೆ ಅಂಚನೆ ಈ ದೇಶದ ಕೀರ್ತನೆ ಉನ್ನತ ಮಟ್ಟಗೂ ಏರಡೆ ಅವೇ ರೀತಿ ಈ ಒಂಜಿ ಪ್ರದೇಶದ ಕೀರ್ತಿಲ ಒಂಜಾತೆ ಪ್ರದೇಶಗೂ ಪ್ರಸರಿಸಡ ಮನ್ಪನ ಒಂಜಿ ಆಶಾವಾದ ದೊಟ್ಟಿಗೆ ಅಕಲಿಗೆ ಪ್ರೋತ್ಸಾಹ ನಾ ಮಾತೆರ್ಲ ಕೊರ್ಕಾಂಡು ಪಣದೊಂಜಿ ಅಕಲಿ ಒಂಜಿ ಮಲ್ಲ ತಾಟಿದ ವರುಣು ಮಾತೆರ್ಲ ಕೊರ್ಕ ಬಂದಲೆ.
ಸ್ವೀಕಾರ ಮಂತನ ಶಾಲೆ ಅಂಚನೆ ಸ್ಮರಣಿಕೆದ ಮಾಲಾದಿಗೆ ಮಹಿಳಾ ಮಂಡಳದ ಸದಸ್ಯರು ಪ್ರಾರ್ಥನೆ ಪಂಡರು. ಮಂದಿರದ ಗೌರವ ಸಲಹೆಗಾರರು ಸುರೇಶ್ ಆಳ್ವ ಸಭೆ ನೆಕ್ಕೊಂದು ಪ್ರಸ್ತಾವನದ ಪಾತ್ರ ಪಂಡರು. ಗೋಪಾಲಕೃಷ್ಣ ಮೇಲಾಂಟ ಸಭೆ ಸುಧಾರಿಕೆ ಮಂತೇರು. ಕುಮಾರಿ ಇಂದು ವರದಿ ಮಂಡಿಸಾಯರು. ರೂಪೇಶ್ ಸಮ್ಮಾನ ಪತ್ರ ವಾಚಿಸಾಯರು. ಸಂಕೇತ್ ಸೊಲ್ಮೆ ಸಂದಾಯರು. ಜಾತೆ ಸೇವೆ ಮನ್ಪಿಂಚಿತ್ತಿನ ಒಂದು 4 ಜನನು ಗೌರವ ಅರ್ಪಣೆ ಮಲ್ಪೆರವುಲ್ಲ. ಏಟು ಮುಖ್ಯವಾದಿ ಹರಿಬಟ್ಟೆ ದೇವಿನಗರ ಮಾಲಕರು ಮಾಧ್ವ ಕೇಟರರ್ಸ್ ದಯಮಲ್ತದೆ ವೇದಿಕೆ ಬರ್ತದೆ ಅವನಿಗೆ ಗೌರವವನ್ನು ಸ್ವೀಕಾರ ಮಲ್ಪಡ್ಬಾರ್ದೆ ವಿನಂತಿ ಮಲ್ತದುಲ್ಲೆ. ಹರಿಬಟ್ಟೆ ದೇವಿನಗರ ಎಂಚನೆ ಮಂಜುನಾಥ್ ಭಟ್ಟೆ ದೇವಿ ಗೌರವವನ್ನು ಸ್ವೀಕಾರ ಮಲ್ಪಡ್ಬಾರ್ದೆ ವಿನಂತಿ ಮಲ್ತೊಂದು ಹರ್ಷರಾಜ್ ಭಟ್ಟೆ ಅವೇ ರೀತಿ ಶಾಮಿಯಾನದ ವ್ಯವಸ್ಥೆ ಮಲ್ತನ ಅಂತನೂ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿನ ಶ್ರೀ ಸತೀಶ್ ಕುಂಪಲ ಕಾರಣಾಂತರಡು ನಮ್ಮೊಟ್ಟಿಗೆ ಇಜ್ಜಿನಲ ಗುರಿಕಾರ್ಮದ ಬಲದಿಂಜಾಯಿನ ಶ್ರೀ ಸತೀಶ್ ಕುಂಪಲ ಮೇರೆಗೆ ಉಡಲ್ದಿಂಜಿ ಸೊಲ್ಮೆನ್ ಸಂದಾಯ್ತ ಮಲ್ತಂದು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ತದೆ ಪೊರ್ಲು ದಿಂಜಾಯಿನ ಚಿತ್ರನ ಶ್ರೀ ಜಗದೀಶ್ ಆಳ್ವ ನಾರೆಗೊತ್ತು ಮೇರೆಗ್ಲ ಉಡಲ್ದಿಂಜಿ ಸೊಲ್ಮೆನ್ ಸಂದಾಯ್ತ ಮಲ್ತಂದು ಲೇಸದ ಚಾವಡಿಗೆ ಗುರಿಕಾರ್ಮದ ಬಲದಿಂಜಾಯಿನ